ಒವ್ವೊವು ಕಾಲುಗು ಒವ್ವೊವು ಆವುಡ ಅವು ಆಯಾಯ ಪೊರ್ತುಗಾಂಡನೆ ಸರಿ ಈರು ತುಂಬತ್ತ ನಿರ್ಧಾರ ದೆತುಣುಂದ ಅಂಡ ಅವು ಅಮಸರದ ನಿರ್ಧಾರ ಅಂದಾಪುಜ ಕೇರ್ಫುಲ್ ಆದುಪ್ಪಲೆ ಯಾಂ ಬರ್ಪ. ನಮಸ್ಕಾರ ವೀಕ್ಷಕರು, ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ಒಂದು ದಿನ ನಮ್ಮ ಸ್ಟುಡಿಯೋದಲ್ಲಿ ತುಳುನಾಡಿನ ಒಂದು ಹೆಮ್ಮೆಯ ತುಳು ಚಿತ್ರ ರಂಗದಲ್ಲಿ ಸದ್ಯದ ಪರಿಸ್ಥಿತಿಯಲ್ಲಿ ದೊಡ್ಡ ಮಟ್ಟದಲ್ಲಿ ಟ್ರೆಂಡ್ ಸೃಷ್ಟಿಸಿರುವಂತಹ, ದೊಡ್ಡ ಮಟ್ಟದಲ್ಲಿ ವೈರಲ್ ಆಗ್ತಾ ಇರುವಂತಹ, ಎಲ್ಲರ ಪ್ರಶಂಸೆಗೆ ಪಾತ್ರವಾಗಿರುವಂತಹ ಒಂದು ಹೆಮ್ಮೆಯ ಚಿತ್ರತಂಡ ನಮ್ಮ ಜೊತೆ ಇದೆ. ಅವರ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಾವು ಮಾತಾಡ್ತಾ ಇದ್ದೇವೆ. ನಿಜವಾಗ್ಲೂ ಕೂಡ ಟೈಟಲ್ ಕೇಳಿದಾಗಲೇ ಗೊತ್ತಾಗುತ್ತೆ, ಒಂದು ಪ್ರತಿಭಾನ್ವಿತರ ತಂಡ, ಏನೋ ಹೊಸದಾಗಿ ಕೊಡಬೇಕು ಇಂಡಸ್ಟ್ರಿಗೆ, ಏನೋ ಹೊಸದಾಗಿ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಈ ಒಂದು ಚಿತ್ರತಂಡ ಕಾಲಿಟ್ಟಿದೆ. ಇದರ ಬಗ್ಗೆ ನಾವು ಮಾತನಾಡ್ತಿದ್ದೇವೆ. ಅಮಾವಾಸ್ಯೆ ಅನ್ನುವಂತಹ ಒಂದು ಟೈಟಲ್ ಮೇಲೆ ಈ ಚಿತ್ರ ನಿರ್ಮಾಣಗೊಂಡಿದೆ. ಅಮಾವಾಸ್ಯೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲ್ಯ. ಒವ್ವೊವು ಕಾಲುಗು ಒವ್ವೊವು ಆವುಡ ಅವು ಆಯಾಯ ಪೊರ್ತುಗಾಂಡನೆ ಸರಿ ಈರು ತುಂಬತ್ತ ನಿರ್ಧಾರ ದೆತುಣುಂದ ಅಂಡ ಅವು ಅಮಸರದ ನಿರ್ಧಾರ ಅಂದಾಪುಜ. ಕೇರ್ಫುಲ್ ಆದುಪ್ಪಲೆ ಯಾಂ ಬರ್ಪ. ಅಮಾವಾಸ್ಯೆ ಮಾತ್ರೆಗಳ ಗೊತ್ತುಪ್ಪು ನಂಚಿನ ವಿಚಾರ. ಅಮಾವಾಸ್ಯೆ ಪನ್ಪ, ಅಮಾವಾಸ್ಯೆ ಪನ್ಪ, ಅಮಾವಾಸ್ಯೆ ಪಂದು ಕನ್ನಡಡ್ಲ ಪನ್ಪ. ಅಮಾವಾಸ್ಯೆ ಪಣ್ಣಗ ನಮ್ಮ ತೆರಟು ಬರ್ಪು ನಂಚಿನ ಒಂಜಿ ದಿನ ಎಡ್ಡೆತ್ತು ಪಂದು ಬಾನಡು ಕತ್ತಲೆ ಆಪುಂಡು ನಮ್ಮ ತೂಪು ನಂಚಿನ ಚಂದ್ರೆ ನಮಕ್ ತುಯ್ಯರ ತಿಕ್ಕುಜಿ ಅಪಗ ಅಮಾವಾಸ್ಯೆ ನಮ್ಮ ಪನ್ಪ. ಸೊ ಆ ದಿನ ಓಲ ಎಡ್ಡೆತ್ತು, ಆ ದಿನ ಪುಟ್ಟರೆ ಬಲ್ಲಿ ಪನ್ಪು ನಂಚಿನ ನಂಬಿಕೆ ಇಂಚಿನ ಅವೇತು ನಂಬಿಕೆ ನಮ್ಮ ತುಳುನಾಡು ಸಂಸ್ಕೃತಿಡುಂಡು, ನಮ್ಮ ಆಚಾರ ವಿಚಾರಡುಂಡು. ಈ ಅಮಾವಾಸ್ಯೆ ಪನ್ಪು ನಂಚಿನ ಈ ನಂಬಿಕೆದಾದುಂಡು. ಈ ನಂಬಿಕೆನ್ ಪತ್ತೊಂದು ಬಾರಿ ಪೊರ್ಲುದ ಒಂಜಿ ಪಿಕ್ಚರ್ ಮಂದೇರು, ಬಾರಿ ಪೊರ್ಲುದ ಒಂಜಿ ಟೆಲಿಫಿಲ್ಮ್ ಮಲ್ದೇರು. ಅವಂಜಿ ವಿಭಿನ್ನವಾಯಿನಂಚಿನ ಟೆಲಿಫಿಲ್ಮ್ ಅಂತಿನಂಚಿನ ಬಾರಿ ಪೊರ್ಲುದ ತಂಡ ಇಂಕಲೊಟ್ಟಿಗೊಂಡು. ಬಿಫೋರ್ ದ್ಯಾಟ್ ಅವು ಎಂಚ ಉಂಡು ಪನ್ಪುನಂಚಿನ ಮಾತ್ರೆಗ್ಲ ಮೈಂಡ್ ಬರ್ಪನಂಚಿನ ಒಂಜಿ ಗೊಂದಲ. ಅಮಾವಾಸ್ಯೆ ಟೈಟಲ್ ದಿತ್ತೀರು ದಾದ ಮಲ್ದೇರು. ಅಮಾವಾಸ್ಯೆ ಪನ್ನಾಗ ಓ ಕುಲೆತ ಪಿಕ್ಚರಾ ಅಥವಾ ಹಾರರ್ ಪಿಕ್ಚರಾ ಪನ ಇಂಚಿನ ಪುರ ಕೆಲವು ಮೈಂಡ್ ಸೆಟ್ ಪುರ ಬರ್ಪುಂಡು. ಸೊ ಈ ವಿಚಾರದ ಬಗ್ಗೆ ಪಾತಿರುಡು ಅಂಡ ಬಾರಿ ಪೊರ್ಲುದ ಒಂಜಿ ಟ್ರೈಲರ್ ಉಂಡು. ಪನ್ನಾಗ ನೆಟ್ ಅಕಲ್ನ ಒಂಜಿ ಟ್ಯಾಲೆಂಟ್ ದಾದೊಂಡು, ಪ್ರತಿಭೆ ಪನ್ಪನ ದಾದೊಂಡು. ಆ ಒಂಜಿ ಟ್ರೈಲರ್ ತೂನ ಗೊತ್ತಾಪುಂಡು. ಬಾರಿ ಪೊರ್ಲುದ ಒಂಜಿ ಟ್ರೈಲರ್ ಬರೋದುಂಡು ಹೊರತುದು ಬಲೆ. ಬಟ್ಟಾಡಿದ ಇಲ್ಲಲು ದಾದನ ಸೈತನೆತ್ತ ಉಪದ್ರೊಂದಿಗೆ ಒವ್ವೊವು ಕಾಲುಗು ಒವ್ವೊವು ಆವುಡ ಅವು ಆಯಾಯ ಪೊರ್ತುಗಾಂಡನೆ ಸರಿ ಈರು ತುಂಬತ್ತ ನಿರ್ಧಾರ ದೆತುಣುಂದ ಅಂಡ ಅವು ಅಮಸರದ ನಿರ್ಧಾರ ಅಂದಾಪುಜ. ಒಲ್ದು ಮಾಸ ಬೆಚ್ಚ ಶ್ವಾಸ ರಟ್ಟೆಡ್ ಬಲ ವಿಗಲ್ಲೆಡ್ ಛಲ. ಈ ಹುಚ್ಚಿನ ಬೇರೆ ಬತ್ತೊಂದು ಬತ್ತೀನಿ ಗಿಡತ ಲೆಕ್ಕ, ಈ ಏನಣ್ಣ ಬೇರೆ ಬತ್ತೊಂದು ಬತ್ತೀನಿ ನಿಂಕಣ ಪುಂಚಗೆಂಬೆ. ಅಮರೀಶ್ ಪುರಿಲಕ್ಕ ತರ ತಪಲ ಎತ್ತಿ ಸಾತಿಗೆ ಯಾನು ವಿಲನತ್ತಂಬೆ ಕಾಂಡ್ರೆ ಗುಟ್ಟಿ ನಕುಲು ಪಂಡ ಭುಜಂಗ ಶೆಟ್ರು ಪಂಡಿನ ಪಾತ್ರ ಸರಿ ಕಾಲಲ್ಲ ತಿರ್ಗೊಂದುಂಡತ್ತೆ ಒಂದು ಪೂರ ಕೃಷ್ಣನ ಲೀಲೆ. ಈ ಪಂಡ್ಲಕ್ಕನೇ ಪೂರ. ನಮಸ್ಕಾರಮ್ಮ. ಈ ಜನ ಕೊಲ್ಲ ಮರಲ ಅನ್ಮಾರೆ ವಿಚಿತ್ರ ಜನ ಇರಿಗೇರ್ಲಿಜ್ಜಿರಿ. ಕೇರ್ಫುಲ್ ಆದುಪ್ಪಲೆ ಯಾಂ ಬರ್ಪ. ಸುಂದು ಅಮಾವಾಸ್ಯದ ಬಾರಿ ಪೊರ್ಲುದ ಒಂಜಿ ಟ್ರೈಲರ್ ನೆಟ್ ಅಕಲ್ನ ಚಾತುರ್ಪು ಇಂಚಿನ ಉಂಡು, ಅಕಲ ಪ್ರತಿಭೆ ಇಂಚಿನ ಉಂಡು. ತೂನಾ ಗೊತ್ತಾಪುಣ DOP ವರ್ಕ್ ಆದುಪ್ಪಡು ಅಂಚಿನ ಐಟ್ ನಟನೆ ಮಂದಿನ ಅಕಲ ಒಂಜಿ ಚಾತುರ್ಪು ಆದುಪ್ಪಡು ಮಾತಲ ಬಾರಿ ಪೊರ್ಲಾತಿನ ಅಂಚಿನ ಒಂಜಿ ಐತೆ ತುಳು ಇಂಡಸ್ಟ್ರಿಡ್ ಮಲ್ಲ ಮಟ್ಟಡ್ ಪುದರ್ ಮಲ್ಪುನಂಚಿನ ಚಿತ್ರ, ಮಲ್ತೊಂದು ಉಪ್ಪುನಂಚಿನ ಚಿತ್ರ ಮಾತ್ರ ಪ್ರಶಂಸೆಗೆ ಪಾತ್ರವಾಯಿನಂಚಿನ ಟೆಲಿಫಿಲ್ಮದ ಬಗ್ಗೆ ಎಂಕ್ಲು ಪಾತ್ರ ಒಂದಿಲ್ಲ. ನಮ್ಮ ಊರ್ದ ಪ್ರತಿಭೆಲು ಪನ್ನಗ ನಮ್ಮಕ್ಲೆ ಪ್ರೋತ್ಸಾಹ ಕೊರಡಾಪುಂಡು, ನಮ್ಮ ತುಳುನಾಡು ಜನಕುಲು ಪ್ರೋತ್ಸಾಹ ಕೊರಡಾಪುಂಡು. ಪ್ರೋತ್ಸಾಹ ತಿಕ್ಕಡ ಮಾತ್ರ ಇಂಚಿನ ಅವೇತೋ ಪ್ರತಿಭೆಲು ನನಲಾತು ದುಂಬುಗ್ ಬರ್ಪ, ನನಲಾತು ಇಂಚಿನ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರನ ಒರಿಪವನಂಚಿನ ಬುಳೆಪವನಂಚಿನ ಡೆಡ್ಡ ಪಿಕ್ಚರ್ ಪುರ ಬರ್ಪುಂಡು ಪನ್ಪಂಚಿನ ಒಂಜಿ ಆಶೆ ಅಡಿನಿತ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪಡು. ಎಂಕಲೊಟ್ಟಿಗೆ ಉಲ್ಲೇರು ಈ ಪಿಕ್ಚರ್ ಮಲ್ತಿನ ಅಂಚಿನಾರ ನಿರ್ಮಾಣ ಮಲ್ತಿನಾರು
ಈ ಒಂಜಿ ಪಿಕ್ಚರ್ ನಿರ್ಮಾಣ ಮಲ್ಪನಂಚಿನ ಬಾರಿ ಮಲ್ಲ ಒಂಜಿ ವಿಚಾರ ಇತ್ತದ ಕಾಲದ ಕೋವಿಡ್ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಸೊ ಅಂಚಿನ ಬಾತ್ರೆಗ್ಲ ಬಾರಿ ಕಷ್ಟ ಬಂದ್ ಸೊ ಈ ಸಂದರ್ಭದ ನೈಜ ಪ್ರತಿಭೆಲೆಗೆ ಒಂಜಿ ಅವಕಾಶ ಕೊಡ್ತಿನಾರು ಜಿ.ಕೆ. ಶ್ರೀನಿವಾಸ್ ಸಾಲ್ಯಾನ್ ಎಂಕಲ್ ಒಟ್ಟಿಗೊಲ್ಲರು ಜಿ.ಕೆ. ಶ್ರೀನಿವಾಸ್ ಸಾಲ್ಯಾನ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್ ಇರಾಗ ನಮಸ್ಕಾರ. ನಮಸ್ತೆ ಸರ್ ನಮಸ್ತೆ. ಸೊ ಅಂಚನೆ ಎಂಕಲೊಟ್ಟಿಗೆ ನಿರ್ಮಾಪಕರಾಯನಂಚಿನ ವಿಜಯ್ ಶೇಖರ್ ಹೆಗ್ಡೆ ಉಳ್ಳರು ವಿಜಯ ಅಕ್ಕ ವಿಜಯ ಶೇಖರ್ ಹೆಗ್ಡೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇರಾಗ್ಲ ಓಕೆ ಅಂಚನೆ ಎಂಕಲೊಟ್ಟಿಗೆ ನಿರ್ಮಾಪಕರಾಯನಂಚಿನ ಹರ್ಷಿತಾ ಉಲ್ಲೇರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಹರ್ಷಿತಾ ಇರಗ್ಲ ನಮಸ್ತೆ. ಎಸ್ ಒಂಜಿ ಕೊಡೇಟ ವಿಜಯಶೇಖರ್ ಹೆಗ್ಡೆ ಅಂಚನೆ ಹರ್ಷಿತಾ ಅಂಚನೆ ಜಿ.ಕೆ. ಶ್ರೀನಿವಾಸ್ ಸಾಲ್ಯಾನ್ ಉಲ್ಲೇರ್ ಪಾತ್ರ ದಯಪನಾಗ ಈ ಸಂದಿಗ್ಧ ಪರಿಸ್ಥಿತಿ ಒಂಜಿ ಪಿಕ್ಚರ್ ಮಲ್ದಿರ್ಪನಾಗ ಅವೇತೋ ಸವಾಲು ಅವೇತೋ ವಿಚಾರ ಅಕ್ಲೆಗ್ ಚಾಲೆಂಜಸ್ ಅದು ಫೇಸ್ ಆದಪ್ಪುಂಡು ಸೊ ಅವೇತೋ ಜನಕ್ಲೆಗ್ ಈ ಒಂಜಿ ಮಕ್ಕಳ ಸ್ಟೋರಿ ಕೆನ್ನಾಗ ಬೇತಕ್ಲೆಗ್ ದಾಲ ಒಂಜಿ ಸಾಧನೆ ಮಲ್ಪುಡು ಪನ್ಪನಂಚಿನ ಒಂಜಿ ಹುಮ್ಮಸ್ಸು ಪ್ರೇರಣೆ ಆವಡು ಪನ್ಪನಂಚಿನ ನಂಬಿಕೆ ಸೊ ಅಂಚಿನ ನನ್ನ ಬುಕ್ಕಾತ್ಗ ಹೀರೋ ಹೀರೋಯಿನ್ ಲಾಕುಲ ಜಾಯ್ನ್ ಆಗಿರೋರ್ಲೇರು ಈ ಒಂಜಿ ಇಂಟರ್ವ್ಯೂಡು ಸೊ ಅಂಚಿನ ನೇರವಾದಕ್ಕೆ ನೋಡು ಸರ್ ಫಸ್ಟ್ ಅನ್ನಪೂರ್ಣೇಶ್ವರಿ ಮೂವೀಸ್ ಲಾಂಚ್ ನಡ್ ನಿರ್ಮಾಣ ಆಯ್ನಂಚಿನ ಚಿತ್ರ ನೇರವಾದ ವಿಜಯಶೇಖರ್ ಹೆಗ್ಡೆ ಉಲ್ಲೇರ ಅಂಚಿನೆ ಶ್ರೀನಿವಾಸ್ ಸಾಲ್ಯಾನ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ದಯಪನಾಗ ಒಂಜಿ ಈ ಸಂದರ್ಭ ಈ ಕಾಲಘಟ್ಟಡ್ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಪಿಕ್ಚರ್ ಮಲ್ದರ್ ಅವಲ ಅಮಾವಾಸ್ಯೆ ಪನ್ಪಂಚನ ನಮ್ಮ ತುಳುನಾಡದ ನೇಟಿವಿಟಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ದಾದ ಪನ್ಪರ್ ಸರ್ ಫಸ್ಟ್ ರಿಯಾಕ್ಷನ್ ಸರ್ ಸುರುಕಾದ ನಮ್ಮ ತುಳುನಾಡದ ಜನತೆಗೆ ಒಂದನೇ ಮಂತಂದ್ರೆ ದಯಪಂಡ ಇನ್ನೊಂಜಿ ಪಿಕ್ಚರ್ ತುಳು ಪಿಕ್ಚರ್ ಬಂಡ ಮಾಮೂಲಿ ಅದು ಬೋತು ದಯಪಂಡ ಅಲ್ಪ ಅಲ್ಪ ತುಳು ಪಿಕ್ಚರ್ ಬರೋದು ಕುರ್ಸೊತ್ತಿದ್ದೆ ಆ ಸಂದರ್ಭ ಎಂಕ್ಲೇಲ್ ಒಂಜಿ ದಾದಲ್ಲ ಒಂಜಿ ಎಲ್ಲಿ ಅದಲ್ಲ ಯೂಟ್ಯೂಬ್ ಬಿಡ್ಪಿನ ಒಂಜಿ ಫಿಲ್ಮ್ ಮಲ್ಪಗ ಎಂಕ್ಲೆ ಒಂಜಿ ಮನಸ್ಸಾಡು ಅಂಚ ಟೈಟಲ್ ಒಂಜಿ ಎಲ್ಲಿ ಕತೆ ಬರೆದ ಟೈಟಲ್ ಮಲ್ತಿದ್ದ ಅಮಾವಾಸ್ಯೆ ಅಂದ್ ಅಂಚ ಅವಿನ ದುಮ್ ಮಲ್ತಂದು ಪೋನಾಗ ಒರಿ ಎರಡು ಪಾತ್ರ ಮಲ್ಪ್ಲೆ ಎಡ್ಡೆಂಡು ಸ್ಟೋರಿ ಎಡ್ಡೆಂಡು ಮಲ್ಪ್ಲೆ ಬಂಡೆ ಕೂಡ ದಾದನ ಬುರ್ಚಿ ಅಂದ ಪಂಡ ಈ ಕೊರೋನಾ ಸಂದರ್ಭ ಮಾತೆಲ್ಲ ಕಷ್ಟ ಹೊಡಲೇರಿ ನಮ್ಮ ಒಂದು ದುಮ್ ಕೊಣಿಪಿಂದ ಆಯ್ತಾ ಕೂಡ ಒಂಜಿ ಮನಸ್ಸು ಇಂಜಿ ನಾನು ಬಂಡೆ ಈ ಸಂದರ್ಭ ಮಾತೆರೆಗಳು ಒಂಜಿ ಖುಷಿ ಕೊರ್ಕ ದಯಪಂಡ ಊರ್ದ ಜವಣೇರೆ ಬಾಡು ಒಂಜಿ ಫಿಲ್ಮ್ ಮಲ್ಪುಂಡು ಮಸ್ತ್ ಖುಷಿ ಆಂಡ್ ಆ ಸಂದರ್ಭ ವಿಜಯಶೇಖರ್ ಹೆಗ್ಡೆ ಎಂಕ್ಲ ಹರ್ಷಿತಾ ಮೇಡಮ್ ಮಕ್ಕಳ ಪಂಡೆ ಸ್ಟೋರಿ ಅಗಳು ಮಸ್ತ್ ಖುಷಿ ಪಡಿದ್ರು ದಯಪಂಡ ನೀನು ಫಿಲ್ಮ್ ಮಲ್ತಂದು ದಾಣೆ ನಂಗೆ ಕೊಂಚ ಕಿರುಚಿತ್ರ ಮಲ್ತನ ದಾಣೆ ಅಂಚೆ ಎಂಗ್ಲ ಡೈರೆಕ್ಟರ್ ಸಿ.ಕೆ. ಪ್ರಸನ್ನ ಸರ್ ಆಡ ಪಂಡ ಎಂಗ್ಲು ಒಟ್ಟಿಗೆ ಇತ್ತಿನಕಲು ಯಕ್ಷಗಾನ ನಾಟಕಗಳು ಒಟ್ಟಿಗೆ ಇತ್ತಿನಕಲು ಅಂಚೆ ಆಡ ಐತ ಬಗ್ಗೆ ಪಾತ್ಯರ್ನಾಗ ಆರ್ಬಂಡೇರು ಮಲ್ಪುಗಾದ್ ಅಂಚ ಸ್ಟಾರ್ಟ್ ಮಾಡ್ದ 20 ನಿಮಿಷ ಮಲ್ಪುಗಾನ್ 20 ನಿಮಿಷ ಮುಗಿಪುಗಾನ್ ಅಂಚೆ ಹೆಂಗ್ ದಾದ ದುಮ್ಮೂರ್ ದಿಂತಿಲ್ಲ ಓನಿ ಕೆಲಸ ಮಲ್ಪುಣ ಪರ್ಫೆಕ್ಟ್ ಅವಡು ಐತ ಬಗ್ಗೆ ಬಕ್ಕ ರಾಜಿ ಜೈಟ್ ಡೈರೆಕ್ಟರ್ ಎಲ್ಲ ಅಡ್ಡ ಪಂತೇನೆ ನಮ್ಮ ಫಿಲ್ಮ್ ಮಲ್ಪುಣ ಅಂದ್ ಪಿಕ್ಚರ್ ಅವಡು ನಾಟಕ ಇರಲಿ ಅಂಚಿನ ಸಬ್ಜೆಕ್ಟ್ ಮಾತ್ರ ಮಲ್ಪುಗಾನ್ ಆ 8 ನಿಮಿಷಡು ಒಂದು 5 ನಿಮಿಷದ ಕಥೆನ ಉಂತಾವಡಂಡ ಸುಲಭದ ಅಲತ್ತು ಜನಕ್ಲೆಗ್ ಮೆಸೇಜ್ ಕೊಡು ದಯಮಟ್ಟ ಒಂಜಿ ಮಿನಿಟ್ ಒಂಜಿ ಸಾಂಗ್ ಉಂಡು ಒಂಜಿ ಫೈಟ್ ಉಂಡು ಜನಕ್ಲೆ ಒಂಜಿ ಕತೆ ಉಂಡು ಆ ಸಬ್ಜೆಕ್ಟ್ ಮಾತೆಲ್ಲ ಒಟ್ಟಿಗೆ ಅಂತ ಒಂಜಿ ಅಮಾವಾಸ್ಯೆ ಫಿಲ್ಮ್ ಮಲ್ಪುಗಾನ್ ಮನಸ್ಸಾಡು ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀರಿ ಬಕ್ಕ ಜನಕ್ಲ ಆಶೀರ್ವಾದ ದಯಮಂಡ ತುವಿನಕ್ಲು ಪ್ರತಿಯೊರ್ಲ ಫೋನ್ ಮಾಡ್ತಾರೆ ರಾತ್ರಿ 1 ಗಂಟೆ ರಾತ್ರಿ ಮಟ್ಟ ಫೋನ್ ಮಾಡ್ತಾರೆ ಪಾತ್ರದಲ್ಲೇರಿ ಮಸ್ತ್ ಖುಷಿ ಆಡು ದಯಮಂಡ ಎಂಗ್ತುಲ ಈ ಸ್ಟುಡಿಯೋಗಳು ಬತ್ತಕೊಳ್ಳ ನಂಜಿನ ಅವಕಾಶ ಅಮಾವಾಸ್ಯೆ ಫಿಲ್ಮ್ ಕಾರಣಕರ್ತರು ಹರ್ಷಿತಾ ಮೇಡಮ್ ನೀರ್ದಾದ ಪನ್ಪರ ಅಮಾವಾಸ್ಯದ ಬಗ್ಗೆ ತುಳುನಾಡ ಜನತೆಗೆ ನಮಸ್ತೆ ದಾದ ಪನ್ನಾಗ ಒಂಜಿ ಚಿತ್ರದ ಕತೆಗೆ ಏನಾಗ ಮಸ್ತ್ ಖುಷಿ ಆಂಡ ಒಂಜಿ ಪನ್ಪೆ ಸರ್ ದಾದ ಪನ್ನಾಗ ಸೋಲು ಪನ್ನುಪ್ಪನಾಗ ಇತ್ತೆ ಆಣಾವಡು ಪೊಣ್ಣಾವಡು ಸೋಲು ಗೆಲುವು ಒಂಜಿ ರೆಡ್ಡೆ ಎಪ್ಪುಂಡು ಆಡ ದಾದ ಪಂಡ ಏರ್ ಅಚೀವ್ಮೆಂಟ್ ಮಂತೊಂದು ಪೋಂದಿಪ್ಪೇರ ಅಕ್ಲ ಪಿರಾಡ್ ಉಪ್ಪೇರತ್ತಂದೆ ಸೋತಿನಕ್ಲ ಪಿರಾಡ್ ಏರ್ಲ ಇಜ್ಜೇರು ಆಡ ದಾದ ಪಂಡ ನಮಕ್ ಪುದರ್ ಬರುಡು ನಮ್ಮ ಪಾಡ್ದಿನ ಕಾಸು ನಮಕ್ ಪಿರ ಬರುಡು ಅಂಚಿನ ದಾಲ ಉದ್ದೇಶದಿದ್ದು ನಮ್ಮ ದಾಲ ಮಂತಿನತ್ತಿ ದಾಪಣ ಮೇರ್ ಆಲ್ರೆಡಿ ಯಕ್ಷಗಾನ ಬರೆತಿನಾರು ನಾಟಕಲ ಬರೆತಿನಾರು ಸೊ ಮೇರ್ನ ಬಗ್ಗೆ ನಮಕ್ ತೆರಿನಾರು ಸೊ ಅಂಚಾದ ಉಪ್ಪುನಾಗ ಒಂಜಿ ಮನ್ಪುಗ ಒಂಜಿ ಪ್ರೊಡ್ಯೂಸ್ ಮನ್ಪುಗ ಮೇರೆಗ್ ಒಂಜಿ ಹೆಲ್ಪ್ ಮನ್ಪುಗ ಮೇರ್ ಮಿತ್ತು ಬರೋಡು ನಮ್ಮ ಊರ್ದಾರೆ ಪೂರೆಲ್ಲ ಮೇರನು ದೂರಿನತ್ತಂದೆ ಏರ್ಲ ಮಿತ್ತಿ ಬಲ ನಿನ್ನರ್ದೊಂದು ಸಾಧನೆ ಆಪುಂಡು ನಿನ್ನ ಉಲಾಯಿ ಉಪ್ಪುನ ಕಲೆ ನಿನ್ನ ಪಿದೈ ತೋಜ್ಪಾಲ ಅವು ಪಂಡಿನಕ್ಲೆ ಏರ್ಲ ಒಂಜಿ ಜನ ಇಜ್ಜೀರು ಅಂಚಾದ ಉಪ್ಪುನಾಗ ನಮಕ್ ದಾದಾಂಡ್ ಯಾನ ವಿಜಯಡ ಪಂಡೆ ನಮ್ಮ ಒಂಜಿ ಮನ್ಪುಗ ಪ್ರೊಡ್ಯೂಸ್ ಮನ್ಪುಗ ನಮ್ಮ ಕೈಟ್ ಏತ್ ಆಪುನು ಆ ದೈವ ದೇವೇರ್ನ ಒಂಜಿ ಆಶೀರ್ವಾದಡ್ ಒಂಜಿ ಎನ್ನೊಂದು ಎದುರುಪೋಯ ಸಂಚಾದ ಉಪ್ಪುನಾಗ ಮೇರ್ನ ಕತೆಲ್ಲ ಒಂಜಿ ಫಿಲ್ಮ್ ಬಿಡುಗಡೆ ಅಂಡ್ ನವೆಂಬರ್ 1 ತಾರೀಕಿಗೆ ಅವು ಫಿಲ್ಮ್ ತೂನಗರ ಒಂಥರ ನಮಕೊಂಜ ರೋಮಾಂಚನ ಅಂಡ್ ಪಣ ಇಂಚಿನ ಚಿತ್ರ ಮೇರೆ ಕೊರ್ತೇರು ಸೊ ನನಗ್ಲ ಮೇರ್ನ ಚಿತ್ರ ವಾ ಟೈಪ್ದ ಇಪ್ಪು ಬಂಡ ಆ ಒಂಜಿ ಗೆಲುವು ಎಂಚ ಇಪ್ಪು ಬಂದು ನಮ್ಮ ನಿರೀಕ್ಷೆ ಉಲ್ಲ ಅಂಚಾದ ಉಪ್ಪುನಾಗ ಒಂಜಿ ಮಂತ ಸೊ ಇತ್ತೆ ಆಲ್ರೆಡಿ ಒಂಜಿ ಮಸ್ತ್ ಪ್ರಚಾರ ಆವೊಂದುಂಡು ಅಂಚ
ಏನ್ ಖುಷಿ ಆಗುಂಡು ಎಂಚ ಪಣ ವೇಡಿಂಗ್ಸೇ ಬರೋದಿತ್ತು ಸರ್. ವೆರಿ ಬ್ಯೂಟಿಫುಲ್ ವಿಜಿ ಮೇಡಮ್ ಇರ್ ಪಾತ್ರ ಗೊತ್ತಾಗ್ಬಿಡ ಎಕ್ಸೈಟ್ಮೆಂಟ್ ಇರ್ನ ಪಾತ್ರ ಗೊತ್ತಾಗ್ಬಿಡು ವೆರಿ ಬ್ಯೂಟಿಫುಲ್ ಇರ್ ಪನ್ನಂಚಿನ ಪಾತ್ರ ಅರ್ನ ಮಿತ್ತುಪನ ಅಭಿಮಾನಗ ಒಂಜಿ ಗೌರವಗ ಮಲ್ತಿನಂಚಿನ ಚಿತ್ರ ನಿಜವಾಗ್ಲೂ ಇನ್ನೆಂತದ್ದು ಕಲ್ಪೊಡು ಬೊಕ ಅಮಾವಾಸ್ಯೆ ಚಿತ್ರದಂಡದ ಫುಲ್ ಅಕ್ ಬ್ಯಾಕ್ ಗ್ರೌಂಡ್ ಏರ್ ಪೂರ ಬೆಂತೆರ ಅಕ್ಲೆಗ್ ಪೂರ ಎಲ್ಲ ಮಸ್ತ್ ಥ್ಯಾಂಕ್ಸ್ ದಯಪಣ್ಣಾಗ ಏರೇ ಅವಡೊಂಜಿ ಚಿತ್ರ ಒಂಜಿ ಬೆನೋಡಾಂಡ ಎಂಕ್ಲೆಗ್ ಏತು ಕೊರ್ಪಾರಿ ಸರ್, ಎಂಕ್ಲೆಗ್ ಏತು ಕೊರ್ಪಾರಿ ಸರ್. ಇರು ಕೊರಂದೆ ನಮ್ಮ ಮನ್ಪುಜ ಸರ್. ಇತ್ತೆ ಕಾಸಿತ್ತಿನ ಮಾತ್ರ ಬೆಲೆ ಆಗ್ತಂದೆ, ಕಾಸಿಜ್ಜಿನ ಬೆಲೆ ಇಜ್ಜಿ ಅಣ್ಣ ಅಂಚಿನ ನಮ್ಮ ಅಮಾವಾಸ್ಯ ಚಿತ್ರದಂಡ ಅಂಚಿನ ದಾಲ ಮನಸ್ಸು ದಾಲ ಇಜ್ಜಿ ಅಣ್ಣ ದಯಪಂಡ ಸ್ಟ್ರೈಟ್ ಫಾರ್ವರ್ಡ್ ಸರ್ ಮೇಡಮ್ ಯಾವ ನಮ್ಮ ಅನ್ಪ ದಾಲ ಪೋಡಿ ಇಡ್ಚಿ ನಮ್ಮಲ್ಲ ನಮ್ಮ ಚಿತ್ರ ಗೆಲ್ಲುಂಡಿ ದಾಲ ಪೋಡಿ ಇಡ್ಚಿ ಅಂಚದು ಪುನಗೊಂಜಿ ಪೊಸಬರಿಗೊಂಜಿ ಅವಕಾಶ ಕೊರ್ಕ ಅಕ್ಲೆ ನನ್ನ ಪ್ರತಿಭೆ ಒಂಜಿ ಎದುರು ಬರಡು ಪಂದೊಂಜಿ ಅವಕಾಶ ಕೊರ್ತ ಅಂಚನೆ ಇತ್ತ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡಿರೇಗ ಖುಷಿ ಉಂಡಿರೇಗ obviously ಬ್ಯೂಟಿಫುಲ್ ದಟ್ಸ್ ಗ್ರೇಟ್ yes ಥ್ಯಾಂಕ್ ಯು ಮೇಡಮ್ ಎಸ್ ವಿಜಯ್ ಮೇಡಮ್ ಈರ್ದಾದ ಪನ್ಪರ್ಸ ಮೇಡಮ್ ಎಸ್ ನಮ್ಮ ತುಳುನಾಡದ ಮಾತ ಬಂಧು ಬಾಂಧವರಿಗೆ ಎನ್ನ ಪ್ರೀತಿದ ಸೊನ್ಮೇಲು ಅಂಚನೆ V4 ನ್ಯೂಸ್ ತಕ್ಲೆಲ್ಲ ಇಂಕೊಂಜಿ ಅವಕಾಶ ಕೊರ್ನೇಕ್ ನಮ್ಮ ಕೊಡ್ಲ ಅಂಚಾದ ಯಾನ್ ಅವೇ ನಮ್ಮ ಊರ್ದಾರಿ ಮೇರು ಶ್ರೀನಿವಾಸರು ಮಸ್ತ್ ನಾಟಕ ಕತೆ ಇಂದು ಯಕ್ಷಗಾನದಲ್ಲ ಪೂರ ಬರೀತಾರ ಬರೀ ಎಂಕ್ಲು ತೂತ ಮಸ್ತ್ ಖುಷಿ ಆತುಂಡು ಐ ಬೋಕಾರ ಅಂಚನೆ ಪಂಡೆ ನಾನು ಕಿರುಚಿತ್ರ ಮಂತೊಂದುಲ್ಲ ಎಂಚ ದುಂಬು ಪೋಪುಂದಾರೆ ಗೊತ್ತಾ ಒಂದಿಜ್ಜಾನು ಪಂಡ ಮಸ್ತ್ ಕಷ್ಟಡ ಮಿತ್ತು ಬೈದನಾರು ಎಂಚ ಏರು ಸಪೋರ್ಟ್ ಪಂದಾರೆ ಗೊತ್ತಾ ಒಂದಿಜ್ಜಾಂಡು ಐಕ್ ಎಂಕುಲು ಪಂಡ ಎಂಕುಲು ಬಿರಿಸಾಯ ದುಪ್ಪ ಇರು ದುಂಬು ಪೋಲೆ ನಮ್ಮ ಇಂದು ಮಂತ್ ಎಂಚಾಲಿಂದ ನೆಚ್ಚು ಮನ್ಪುಗ ಪುದರಂಜಿಕೆ ಏನ್ಗ ಪಂದ್ ಅಂಚದು ಪುನಃ ನಮ್ಮ ಪಂಡ ಈರ್ ದಾಲ ಟೆನ್ಷನ್ ಮನ್ಪೊಚ್ಚು ನಮ್ಮ ಉಲ್ಲಾತ ನಮ್ಮ ಇಂಚಾಲ್ ನಮ್ಮ ಸೇರ್ದು ನಮ್ಮನೆ ಊರ್ದ ಪೂರ ಜವನೇರು ಪೂರ ಅಂಚನೆ ನಮ್ಮ ಆಕ್ಟರ್ ಪೂರ ನಮ್ಮಲ್ತಾನೆ ಹೀರೋಯಿನ್ ಪೂರ ಖುಷಿ ಆಂಡ ನಮ್ಮನೆ ಮಂತದ್ದು ಓಕೆ ಒಂದು ಮಾತಾ ಒಂಜಿ ಪ್ರದೇಶದ ಜನಕುಲ ಪಿಕ್ಚರ್ ಅದೇ ಓಕೆ ಓಕೆ ಒಬ್ಬೆ ಮಿತ್ರ ಮಲ್ಲ ಮತ್ತ ಬ್ಯಾಕ್ ಗ್ರೌಂಡ್ ಪೂರ ಬಂತನ ದಾಲ ಒಂಜಿ ಸಾಧನೆ ಮಲ್ಪೋಡು ವೆರಿ ಬ್ಯೂಟಿಫುಲ್ ಸಂಚನೆ ಸರ್ ಅಮಾವಾಸ್ಯೆ ಬಂದ ಟೈಟಲ್ ದಾಯ್ಕ್ ಬರ್ತನೆ ಈ ಅಮಾವಾಸ್ಯೆ ಬಂದ ಟೈಟಲ್ ದಾಯ್ದೆ ತೊಂಡಾರೆ ದಾಯಿಗ ಅಮಾವಾಸ್ಯೆ ಬಂದ ವಿಚಾರ ಅಮಾವಾಸ್ಯೆ ಬಂಡ ಎಡ್ಡತ್ತು ದರಿದ್ರ ಬಂದ ವಿಚಾರ ಮಾತ್ರ ಗುತ್ತು ನಂಚಿನ ವಿಚಾರ ಕತ್ತಲೆ ಅಮಾವಾಸ್ಯೆ ಬಂದಾಗ ಎಡ್ಡೆನೆ ಹತ್ತು ಬಂದ ದಾದ ಬಂದ ಅಮಾವಾಸ್ಯೆ ಟೈಟಲ್ ದಾಯ್ದಿ ಅಮಾವಾಸ್ಯೆ ಬಂಡ ಕತ್ತಲೆ ಮನುಷ್ಯನ ಜೀವನ ಕತ್ತಲೆ ಬರ್ತಂಡ ತುರ್ಪುಣಗಳು ಜಾಸ್ತಿ ದರ್ಪುಣಗಳು ಬಾರಿ ಕಮ್ಮಿ ಅವು ಎನ್ನ ಜೀವನ ಅಂಚನೆ ಸಾಧನ ಮಲ್ಪರೆ ಪೋಪಿನ ಅಲ್ಪ ಸಪೋರ್ಟ್ ಮಲ್ಪುಜೇರು ಜನಕುಲು ಇರೋ ದಾದ ನಾವು ಒಂಜಿ ಮಲ್ಪುವೇರು ಒಂದಿನ ಹಿಂಸೆದ ಮಾತೆರ ಮನಸ್ಸು ಗೋರ್ನಾಗ ಒಂಜಿಗೆ ಮಲ್ಪುಗ ಅಮಾವಾಸ್ಯೆ ಬಂಟ ಒಂದು ಕತ್ತಲದ ರಾತ್ರಿ ಒಂಜಿ ಮನುಷ್ಯನ ಜೀವನೋಡು ಕಷ್ಟನೇ ಬತ್ತನ ಬಂದಂಡ ಆಗ ಮಿತ್ತು ಬರ ಸಪೋರ್ಟ್ ಮಲ್ಪುನಗಳು ಏರ್ಲೆಜ್ಜಿ ಕರೆಕ್ಟ್ ఆయన జీవన అడముట దుప్పును అప్పుడు ఆయనకు బొల్పుకి ఏం చక్కన పిని పంపిన సబ్జెక్ట్ మತ್ತೊಂದು ಒಂದು ಕತ್ತಲದ ರಾತ್ರಿ పంపిన ಎಂಡಿಂಗ್ ಕೊಡ್ತೆ ಬಂಡ ಒಂದು ಕತ್ತಲದ ರಾತ್ರಿ ಬಂಡ ఆయన ಎಂಕ್ಲ ಹೀರೋನ ಒಂಜಿ ಜೀವನ ಬಾರಿ ಕತ್ತಲದ ಘಟನೆ ನಡಪುನು ఆయన ಬಟ್ಟಾಡಿದ ಗುತ್ತುಡು ఆయన ಅಮ್ಮೇರೇನ ಅಪ್ಪೇನು ಒಂಜಿ ಆಕ್ಸಿಡೆಂಟ್ ಮಂತ್ ಕೆರ್ಪೇರು ఆయన ಅಜ್ಜಿನ ಮೋಕೆಟ್ ಸಾಂಗಿನ ಅಜ್ಜಿನ ಕೆರ್ಪೇರು ಕಡೆ ಕಾಣಗ ಎಮ್ಯಾನ್ ಕಿಡ್ನಾಪ್ ಮಲ್ಪೇರು ಬಾಲೇಡಿ ಕಿಡ್ನಾಪ್ ಮಲ್ಪೇರು ಕಡಲ ದಕ್ಪೇರು ಅಂಚಿನ ఆయన ಅಲ್ತದ ಮೀನ್ ದಕ್ಕು ಪತ್ತದ ಸಾಂಕದ ಆಗ ಕೊರಗಜ್ಜನ ಕ್ಷೇತ್ರೋಡು ಒಂಜಿ ಗಂಧದಿರ ಅರ್ಧ ಇರ ಗಂಧ ಅಜ್ಜಿನ ಕೈಟ್ ಉಪ್ಪುನು ಅರ್ಧ ಇರ ಮೇನ ಕೈಟ್ ಒರಿಯುಂಡು ಆ ಕ್ಷೇತ್ರದ ಪವಾಡದಾದಂತ ತೊಜಿಪವನಂಚಿನ ಸನ್ನಿವೇಶ ಕೊರಗಜ್ಜನ ಕಟ್ಟೆ ಆ ಕಟ್ಟೆದ ಆ ದೇವನ ಅರ್ಧ ಗಂಧ ಇಮೆನ ಕೈಟ್ ಒರಿಯುಂಡು ಅವ್ಳು ಕಣ್ಣೊಟ್ಟು ಕೊರಗಜ್ಜೆ ತೋಜಿದ ಬಂದ್ಪುನು ಬಲೆ ಇನ್ನ ಇವಂತನ ಜಾಗ ಒಂದು ಹತ್ತು ಇಲ್ಲಕೊಂದು ಬೋಲ ಅಂಚ ಅಲ್ತು ಇಡೇ ಬಣ್ಣಾಗ ಮೂಲ ಅಜ್ಜಿನ ಕೆರ್ದಾಪುನು ಅಂಚೆ ಅಜ್ಜಿನ ಕೈತಲ್ಲ ಒಂದು ಬುಲಿಪುನ ಕೈ ಬತ್ತ ಬುಲಿಪುನಾಗ ಮುಲ್ಪೊಂಜಿ ಆ ಪೆಲತ್ತ ಇರತ್ತ ಒಂಜಿ ಕೂಲ ఆయన కంతును కైకి రప్పదిత్తున ఒక షాక్ ఆపును ఎన్న అజ్జిని కడెకాలకు సైపిన పునోటు తీయాలని షాక్ ఆపును నిజ జీవనకు ఎంచబడు అన్నాక ఆ సన్నివేశాలు పూర ముడిపోతే ఇంకా కథానాయకి సీమా పంపిన కథానాయకి ఎన్న ఊర్దని పొండి మస్తు ಖುಷಿ ಆಡ ದೇಪಂಡ ಅಲ್ಲ ಟಿಕ್ ಟಾಕ್ ತೂದೆ ಅಲ್ಲೇ ಸಿಲೆಕ್ಟ್ ಬಾರಿ ಖುಷಿ ಆಡ ದೇಪಂಡ ಅಲ್ಲಿ ಪಣ್ಣ ಕೆಲಸ ನಾವು ಕೊರ್ತು ಸರಿಯಾದ ಮಂತ್ ಬರ್ಪಿನ ಪುಣ್ಣು ಅಂಚದ ಅಲ್ಲಿ ಅವಕಾಶ ಬರಿಯ ಎನ್ನ ಮನಸ್ಸು ಮುಟ್ಟು ಅಂಚಿನ ಪಾತ್ರ ಮಂದಾರ ಖುಷಿ ಆದನೆ ಸರ್ ಹೀರೋ ಫುಲ್ ಸ್ಟೋರಿ ಬಂಡಾರ ವೆರಿ ಬ್ಯೂಟಿಫುಲ್ ಪನ್ನಾಗ ಈ ಕೊರಗಜ್ಜನ ಒಂಜಿ ವಿಚಾರ ಜನಕ್ಲೆ ಗೊತ್ತಾ ಈ ಅಮಾವಾಸ್ಯೆ ಪನ್ನಾಗ ಮಾತ್ರಲೆಂದಿನಿ ದಾದ ಕುಲತ ಪಿಕ್ಚರ ದಾದನ ಒಂಜಿ ಬೇತೆ ಹಾರರ್ ಫಿಲ್ಮ್ ದಾದನ ಒಂಜಿ ಬೇತೆ ಕ್ರೈಮ್ ಫಿಲ್ಮ್ ಪನ್ಪಂಚಿನ ವಿಚಾರ ಅಮಾವಾಸ್ಯೆ ಪನ್ನಾಗ ನೆಟ್ಟು ದೈವದ ಕಾರಣಿಕದ ವಿಚಾರ ಉಂಡು ಪನ್ನಾಗ 100% ತುಳುನಾಡ ಜನಕ್ಲು ತೂದೆ ತೂಪೇರು ಡೌಟೇ ಇಜ್ಜಿ ವೆರಿ ಬ್ಯೂಟಿಫುಲ್ ಎಸ್ ಬರೋಡು ಸರ್ ಪಾತೆರ್ ಬೇರಡ ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಈ ಪಿಕ್ಚರ್ ಕೆಲವು ದೃಶ್ಯದ ತುಣುಕುಂಡು ಬಾರಿ ಪೊರ್ಲುದ DOP ವರ್ಕ್ ಉಂಡು ಐಟ್ ಬಾರಿ ಪೊರ್ಲುಂಡು ದೃಶ್ಯದ ತುಣುಕು ಐತ ಬಗ್ಗೆ ಒಂಚೂರು ತುದ್ ಬರ್ಕ
ಓಕೆ, ವೆರಿ ಬ್ಯೂಟಿಫುಲ್. ನಿಜವಾದ್ಲ ಬಾರಿ ಪೊರ್ಲದ ಒಂಜಿ ದೃಶ್ಯದ ತುಣುಕು ತೂದು ಬರ್ತಾರೆ ದಾನ ಒಂಜಿ ಮಸ್ತ್ ವರ್ಷದಿಂಚ ಇಂಡಸ್ಟ್ರಿಡ್ ಎಕ್ಸ್ಪೀರಿಯನ್ಸ್ ಇತ್ತಿನಕುಲು ಮಲ್ಪುನಂಚಿನ ಒಂಜಿ ಚಿತ್ರ ಒವೇ ರೀತಿಯ ಕಡಿಮೆ ಇಜ್ಜನ್ನೇ ಪನ್ಪುನಂಚಿನ ಒಂಜಿ ಕ್ವಾಲಿಟಿನ್ ಕೊಡ್ತಾರೆ ಅಕುಲು ಬಾರಿ ಪೊರ್ಲಿತ್ತಿನ ವೆರಿ ಸಸ್ಪೆನ್ಸ್ ಥ್ರಿಲ್ಲರ್ ಪಂಡ ಸೊ ವಿಚಾರಲ ಪಂಡರು ಕೊರಗಜ್ಜನ ಸ್ಟೋರಿ ಬರ್ಬಿಡು ತುಳುನಾಡದಕುಲು ಕೊರಗಜ್ಜ ಬಂದಾಗ ನಂಬುನ ಅಕುಲು ಕಾಡಿಕದ ದೈವ ಒವೇ ರೀತಿಯ ಕಷ್ಟ ಬಂದಾಗ ನಮ್ಮ ಕಣ್ಣೆದುರು ತೋಜಿನ ಕೊರಗಜ್ಜನ ದೈವ ಆ ದೈವದ ಸ್ಟೋರಿ ಬನಗ ಮಾತ ತುಳುನಾಡದಕ್ಕೂ ತೂದೆ ತೂಪೇರೆ ಈ ಒಂಜಿ ವಿಚಾರ ಅಡಕೆ ನೋಡಿ ಕೊರಗಜ್ಜನ ಸ್ಟೋರಿ ಮೇಡಮ್ ದಾದ ಪನ್ಪರ್ ಅಮಾವಾಸ್ಯೆ ಪನ್ಪಂಚಿನ ಟೈಟಲ್ ಅಲ್ಲಿ ಕೊರಗಜ್ಜ ಬರ್ಪೇರೆ ಸೊ ಅಂಚಿನ ಸ್ಟೋರಿ ಐತೊಟ್ಟಿಗೆ ಲಿಂಕ್ ಹಾಕೊಂಡು ಅಮಾವಾಸ್ಯೆ ಕೊರಗಜ್ಜ ದಾದ ವಿಚಾರ ದಾದ ಕತೆ ಪನ್ನಾಗ ಒಂಥರ ವಿಚಿತ್ರ ಉಂಡು ಅವು ಜನಕ್ಲು ತೂತೇರು ಸೊ ನನಲ ಇತ್ತಿತ್ತ ಪನ್ನಾಗ ಓಕೆ ಓಕೆ ಸರ್ ಇತ ಸ್ಟೋರಿ ಇರ್ನ ಸರ್ನ ಓಕೆ ಇತ ಕೊರಗಜ್ಜನ ಮಿತ್ ನಂಬಿಕೆ ಬಾರಿ ಮಲ್ಲ ಮಟ್ಟಡು ನಮ್ಮ ತುಳುನಾಡು ಕೊರಗಜ್ಜನ ಮಿತ್ ನಂಬಿಕೆ ಕೊರಗಜ್ಜನ ನಂಬಿಕೆ ಇರ್ನ ಜೀವನದ ಆಯ್ನಂಚಿನ ನಂಬಿಕೆ ಪತ್ತೊಂದು ಮಲ್ತಾರ ಅತ್ ಫಿಲ್ಮ್ಗ್ ಬೋಡಾದ್ ಮಲ್ಪೋಡ ಪನ್ಪಂಚಿನ ವಿಚಾರ ಮಲ್ತಾರ ಇಜ್ಜಿ ಸರ್ ದದವಂಡ ಕೊರಗಜ್ಜನ ನಂಬಿಕೆ ಓಡೆ ಮುಟ್ಟವಂಡ ಈ ಪಿಕ್ಚರ್ ಗೆಂದೋಡ 100% ಕಾರಣ ಕೊರಗಜ್ಜನೆ ದುಮ್ನಾನಿ ಯಾನ್ ಈ ಫಿಲ್ಮ್ ಇಲ್ಲಾಡು ಯಾನ್ CK ಸರ್ ಎಂಗ ಡೈರೆಕ್ಟರ್ ಕುಲ್ದುತಿ ಅಮೀದ್ ಬಂದ್ಮೆ ಮುಜ್ಜನ ಕುಲ್ದುತಿಯೆ ದಾದ ಮನಸ್ಸು ಬೋಡ್ಗಿದ್ದೆ ಯಾ ಬಂದೆ ಫಿಲ್ಮ್ ಮೇದು ಮಾತೆಲ್ಲ ಜನಕ್ಕೂ ಪಿದೆ ಬತ್ತದ ಗಿಂಚಿನ ಬಂದ್ರೆ ಇದು ಬೊಕ್ಕ ಅದು ಬಂತೆ ದಾದ ನಂಜಿ ಮನಸ್ಸು ಗುಂದಾಡ ಅಂಚ ಕಾಂಡಲಾಕದ ಎಂಗ್ಲದಿ ಅವ್ರಿಗೆ ಮಾಲಿಂಗೇಶ್ವರ ದೇವಸ್ಥಾನ ಕಟೀಲು ದೇವರ ಪ್ರಾರ್ಥನೆ ಅಂತ ಕೊರಗಜ್ಜನ ಅಲ್ಪ ಬತ್ತು ಪ್ರಾರ್ಥನೆ ಅಂತ ವಿಶೇಷವಾದ ಪ್ರಾರ್ಥನೆ ದಯಪಂಡ ಅಲ್ಪ ಪ್ರಾರ್ಥನೆ ಪ್ರಾರಂಭ ಪಂಡೇರು ನಿನ್ನ ಕರಿಗಂಧದ ಕಾರ್ನಿಕೊಂಡು ಬತ್ತೊಂದು ಇಡೀ ಅಕಲು ಸುತ್ತು ಬರೋದಿಲ್ಲೇರಿ ಇನ್ನ ಕರಿಗಂಧದ ಕಾರ್ಣಿಕದ ವಿಷಯ ಇಡೀ ಲೋಕಗೂ ಅರ್ಪಣೆ ಮಾಡ್ತಂದಿಲ್ಲೇರಿ ಇನ್ನ ಕರಿಗಂಧದ ಕಾರ್ಣಿಕ ಒಂದು ಧ್ವಜಪಲ ಕೊರಗಜ್ಜ ಮಾತಾರ ಬಂಡೇರಿ ಅವಿನ್ನ ಮನಸ್ಸು ಹಾಕದು ಬೋಡ್ ನಡೆಗೆ ರೇಪಣ್ಣ ನಿಜವಾದಲ್ಲ ಹೆಚ್ಚಿನ ಗಡಿ ಕೊರಗಜ್ಜನ ಪದ್ಯలో ಒಂದು ಬರೊಂದು ಎಪ್ಪುಡು ಅಂಡ್ ಈಗ ವಿಶೇಷದಾದ ಬಣ್ಣ ಅವ್ರು ಕೊರಗಜ್ಜನ ಕಟ್ಟೆ ಶೂಟಿಂಗ್ ಮಲ್ತದೆ ಒಂಜಿನ ಶೂಟಿಂಗ್ ಮಲ್ಪರ ಆಯ್ಜಿ ರಶ್ ಇತ್ತನೆ ಅಲ್ಲಿ ಅಲ್ಪ ಬರೀತ ಕಟ್ಟೆಡು ಪರತ್ತದ ಒಂದೇನು ಕಟ್ಟೆ ಕೊರಗಜ್ಜನ ಕಟ್ಟೆ ಅವಿಂದ ಬೊಕ್ಕ ಬತ್ತು ಪಿರ ಪಸ ಕಟ್ಟೆಡು ಪಂಡಿನ ಕೆಲಸ ಮಲ್ತ ನೆತ್ತ ಆ ಕಟ್ಟೆದ ಕುಂಟು ಬರ ಪಾಡ್ದನ ಮಾತೆಲ್ಲ ಅವೇ ಕಟ್ಟೆ ಇವತ್ತು ಕೈ ಮುಗಿದು ಬೋತಿನ ಅಲ್ಲ ಉಂಟು ಅಲ್ಪನೆ ಸರ್ ನಮ್ಮ ಪದಂಗಡಿ ಕಟ್ಟದ ಬಸವಂತದ ಕೈ ಮುಗಿದಿನ ಕುಳ್ಳಿರಿ ಕೈ ಪಾಡ್ದೆ ಡಬ್ಬಿಂಡ ತುದಿನ ಘಟನೆ ಬಗ್ಗೆ ಜಯಶೀಲಕ್ಕ ಐಟ ಆ ನೆಟ್ ಜಯಶೀಲಕ್ಕ ಕಡಬ ಮಕ ಬಾಲೆ ಆ ಪಾತ್ರ ಅದ್ಭುತ ದಯಪಣ್ಣ ಜಯಶೀಲಕ್ಕನ 2-3 ಸೀನ್ ಉಂಡೆ ಅವು ನಾಟಕ ರಂಗಡ ಅರಿತಿನಾರ ಫಿಲ್ಮ್ ರಂಗದಲ್ಲಿ ಕೆಲಸ ಮಾಡ್ತಿನಾರ ಒಂದು ಅದ್ಭುತವಾದ ಅಂಚಿನ ಒಂದು ಅಣ್ಣ ಕೊರಗಜ್ಜನ ಬಗ್ಗೆ ಅವ್ನು ಎನ್ನುದಲ್ಲ ಬರೀತಾನಂತೆ ಒಂಜಿ ದಾದನ ಬರೆಯೊಂದು ಬೋಣಗೆ ಇಂಕೆನ್ನ ಸಬ್ಜೆಕ್ಟ್ ತಿಕ್ಕಡಲ್ವ ಬೋಣಗ ಒಂಜಿ ಜನಕ್ಕೆ ಫಸತ್ತದಲ್ಲ ಕೊರ್ಕ ಮಾತ ಮೈಮೇನೆ ಒಂಜಿ ಬದಲಾವಣೆ ಕೊರ್ಕ ಸನ್ನಿವೇಶ ಬೋಣಗೆ ಇಂಕೆ ಒಂಜಿ ಕೊರಗಜ್ಜನ ಗಂಧದಿರ ದಿಕ್ಕು ಆ ಗಂಧದಿರತೆ ಪ್ರಭಾವದ ತೋಜಿಪಾಗ ಗಂಧದಲ್ಲ ಹಿಡಿದಿನ ಕರಿಗಂಧದ ಕಾರ್ಯಕದ ತೋಜಿಪಾಗ ಅಂದು ಬೋಣಗೆ ಇಂಕ ಒಂದು ಕೊರಗಜ್ಜನ ಮಹಿಮೆ ಅಂತ ಮನಸ್ಸು ಬರ್ತದೆ ಎಸ್ ಎಸ್ ಸೂಪರ್ ಸೂಪರ್ ಕೊರಗಜ್ಜನ ಮಹಿಮೆದ ಬಗ್ಗೆ ಎಸ್ ಅಂಚಿನ ವಿಜಯಕ್ಕ ಮೇಡಮ್ ದಾದಾ ಪನ್ಪರ್ ಒಂಜಿ ಈ ಫಿಲ್ಮ್ ದ ಒಂಜಿ ಟೀಮ್ ದ ಬಗ್ಗೆ ಏರ್ ಹೀರೋ ಹೀರೋಯಿನ್ ಅದು ಪಡ ಬೊಕ ಎತ್ ಜನ ವರ್ಕ್ ಮಾಡ್ತಾರೆ ಎತ್ ಟೈಮ್ ದ ಒಂದು ಡ್ಯೂರೇಷನ್ ದ ವರ್ಕ್ ಎತ್ ದೆತ್ತೊಂದರ ಟೈಮ್ ನಿಕ್ ವರ್ಕ್ ಮಲ್ಪರ ಇಂದು ಲೆಕ್ಕ ರಿಲೀಸ್ ಆಪನೆ ಪಂಡ ನನ್ನಲ್ಲ ಟೈಮ್ ಇತ್ತು ನಿಂಕಲ್ ಜನವರಿ 24 ಇತ್ತ ಇಂದ ಐನತ್ತು ಬೇಗ ಐನತ್ತು ಬೇಗ ರಿಲೀಸ್ ಮಾಡ್ತೆ ರೀಸನ್ ಮಾತಾಯ್ತ ಪೋಡಿ ಒಂದು ಲೇರಕ್ಕೆ ನೋಡ ಆಪನ್ ನಿಕ್ಲೆಟ ದಯಪನಗ ಮಾತಾಯ್ತ ಫಿಲ್ಮ್ ರಿಲೀಸ್ ಮಾಡ್ಪನ ಪೋಡಿಗೆ ಆಪನ್ ದಯಪನಗ ಏರ್ ತೂಪೇರ ತೂಪು ಜರ ಬನ್ಪಂಚನ ವಿಚಾರ ಪಂಡ ಇಂಕಲ್ ಫಾಸ್ಟ್ ಮಂತೊಂದು ಪೋಯ ಬೇಗ ಮನ್ಪುಗ ಐನತ್ತು ಬೇಗ ರಿಲೀಸ್ ಮನ್ಪುಗ ಪಂಡ ಇಂಟ್ರೆಸ್ಟ್ ಅಂದ ಸ್ಟೋರಿ ಪುರ ಘಟನೆ ತೂನಾಗ ಘಟನೆ ಬ್ಯಾಗ್ ಆನ್ ಒಂದಿನ ಇರ ಪಾತ್ರ ಒಂಜಿ ಘಟನೆ ಉಂಟು ಎಸ್ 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 ಬಂಡ ಎಂಕ್ಲು ಫಿಲ್ಮ್ ಅಂತ ಮನೆ ಜನವರಿ 24 ಡೇಟ್ ಫಿಕ್ಸ್ ಮಲ್ತೆ ಅದನ್ನ ಎಂಕ್ಲು ಅಮೀದ್ ಬಂದ್ಬಿನ ಅದಕ್ಕೆ ನನ್ನ ಪೂರ ಪಿಕ್ಚರ್ ಬಿಡುಗಡೆ ಆಗ್ಬೇಕ ನಮ್ಮ ಪಿಕ್ಚರ್ ಪಿಕ್ಚರ್ ಪೂರ ಟಾಕೀಸ್ ಪೂರ ಬಿಡುಗಡೆ ಯಾಪಂಡ್ ಎಡ್ಡೆತ್ತಿನ ಬಂದಂಡ ಎಡ್ಡೆ ಕ್ವಾಲಿಟಿ ಕೊರಿಯದ ಖಂಡಿತ ತೂಪೇರೆ ದಯಪಂಡ ನಾನು ಈ ವಿಶೇಷ ನೆಟ್ಟು ತೂವಿನ ಜನಕ್ಕಳು ಫಿಲ್ಮ್ ತೂವದಿನ ಜನಕ್ಕಳು ಬತ್ತೂತೀರಿ ಖಾಲಿ ಕಾಮಿಡಿ ಒಟ್ರ ಸಬ್ಜೆಕ್ಟ್ ಕೊರ್ನತ್ತು ತುಳು ನೆಟ್ಟು ಒಂಜಿ ಎಡ್ಡೆ ಅದ್ಭುತವಾದ ಕತೆ ಕೊರ್ನಲ್ಲ ಜನಕ್ಕೂ ತೂಪೇರಿ ಮುರಾಣಿ ಮುಗಿಬ ಕಾಂಡ ಅಂದ್ ಕೇಳಂಚಿನ ಪರಿಸ್ಥಿತಿ ಗೋರ್ದ ಗಾಜಿ ಮಲ್ತಾಡ ಒಂಚೂರು ಬೋರ್ಡ್ ಅಂದ ಆಗ್ಬಿಡದೆ ಅಂಚೆ ಜನಕ್ಲೆ ಆತನ ಅಂಚೆ ಕುಡಯಪ್ಪ ಅಂದ್ ಮನ್ಪಿನ ವಾತಾರ ಇದೆಲ್ಲ ಎಂಗ್ಲು ಡಿಸೆಂಬರ್ 20 ಫ್ರೀ ಶೋ
ಊರದಾಗ ಮಾತೆಲ್ಲ ತೂವಾಡ ಓಲ್ಪ ಓಲ್ಪ ಬಂದದಲ್ಲ ಕಾವೂರ್ದ ಸೊಸೈಟಿ వాళ్ళది ಬಿರಮ್ ಅಂತಂದಿಲ್ಲ ಓಕೆ ಅಂಚೆ ಅದು ಎಂಗ್ಲೆ ಖುಷಿ ದಯವಾಂಡ ಎಂಗ್ಲೆಗೆ ದಿನನಿತ್ಯ ವಾಟ್ಸಪ್ ಉಡಾಡ ಎಂಗ್ಲೆಗೆ ಸಾದಿರ್ ತಿಕ್ಕನ ಕಾಣು ಜನಕ್ಲ ಪ್ರಶಂಸೆ ಕರೆಕ್ಟ್ ಕರೆಕ್ಟ್ ನಿಜವಾಗ್ಲ ಈ ಕೊರಗಜ್ಜನ ಮೈ ಮೇಂಜಿ ನೋಡುತ್ತಲ್ಲ ಅವೇನು ಜನಕ್ಲೆ ತೆರಿಪಾನ ಮೇಲೆ ಮಕ್ಕಳು ನಿಜವಾಗ್ಲ ಕೊರಗಜ್ಜ ಕೈ ಪತ್ತುವೆ ಕೈ ಬಿಟ್ಟು ಮುಂಚೆ ನಂಬಿಕೆ ಮತ್ತೆ ಎಸ್ ಎಸ್ ಮೇಡಮ್ ಏಟ್ ಜನ ಒಂಜಿ ತಂಡ ಪ್ರ ಸೇರ್ದು ಮಲ್ತಿನ ಅಂಚಿನ ಒಂಜಿ ಫುಲ್ ಓವರ್ ಆಲ್ ಒಂಜಿ ಫಿಲ್ಮ್ ಒಂದು 40 ಓಕೆ ಓಕೆ ಏತ್ ದಿನತ ಶೂಟಿಂಗ್ ಆಜ್ ದಿನ ಮುಗಿತದ ವೆರಿ ಚಾಲೆಂಜಸ್ ಪನ್ಪುನ ಅಂಚಿನ ದಲ್ಲ ಘಟನೆ ಆತ್ರೆ ದಾತಲ ಒಂಜಿ ಸವಾಲು ಪನ್ಪುನ ಅಂಚಿನ ದಲ್ಲ ಒಂಜಿ ಬರಪರ ಆಪು ಜಿತ್ತೆಗ್ಲ ಪನ್ಪುನ ಅಂಚಿನ ಘಟನೆ ದಲ್ಲ ನಾವು ಪ್ರತಿ ಒಂಜಿ ಹೆಚ್ಚಿನ ಟೆಲಿಫಿಲ್ಮ್ ಮಲ್ತಿನ ಮಲ್ತದ ಅಲ್ಪ ಶೂಟಿಂಗ್ ಒಂಜಿ ಆಪುಂಡು ಬೊಕ್ಕ ಬರಿಕ್ ನಲ್ಪಣೆ ಅಂಚಿನ ಏತೋ ಉಂಡು ಒಂದಲ್ಲ ಅಂಚೆನಂದು ಎಂಗ್ಲ ಹಿಡಿದೇರು ಶೂಟಿಂಗ್ ಒಂಜಿ ಮಲ್ಪೇರ ಅಂದು ಎಂಗ್ಲು ದಿನ ಪೋಯ್ಲಕ್ಕಣ ಆಜಿ ದಿನ ನೆಟ್ಟು ಒಂಜಿ ಕಲಾವಿದರ ಎಂಗ್ಲ ಕಾಸು ಕೊಡದೆ ಎಲ್ಲ ಬೆಂತಿಜೆ ನಿಜವಾದ್ರೆ ನಕ್ಲಿ ನ್ಯಾಪಲ್ಲ ಮೆಚ್ಚೂರ್ ಆಯ್ನ ದಯಪಂಡ ಶ್ರೀನಿವಾಸನ್ನ ಇರುನೊಟ್ಟಿಗೆ ಎಂಕುಲ್ಲ ಎಡ್ಡೆ ಫಿಲ್ಮ್ ಮಲ್ಪಾರ ಪಂಡ ಯಾನು ಯಕ್ಷಗಾನ ರಂಗ ನಾಟಕ ರಂಗ ಕೂಡ ಬರ್ತೀನಿ 13 ನಾಟಕ 13 ಯಕ್ಷಗಾನದ ಪ್ರಸಂಗ ಕೊಡ್ತೀನಿ ಅಂಚದ ಪುನಗ ಎನ್ನ ಪಗೆನವಾಗಿ ನಗಲು ಬಂದ್ಪಿನಿ ಎಲ್ಲ ಇಜ್ಜಿ ಮಸ್ಸರ್ ಇಲ್ಲುಲ್ಲೆ ಕೆಲವು ಪಂಡ ಶ್ರೀನಿವಾಸ ಮಿತ್ತು ಬರೋದಲ್ಲೇ ಬಂದ್ಪಿನ ಆ ಭಾವನೆ ಎಂಕ್ ನಿಜವಾದ ಏಡಲ್ಲ ಕೋಪ ಬೇಜಾರ್ದಲ್ಲ ಇಜ್ಜಿ ಪ್ರತಿ ವರ್ಷ ಹಿಂಗೆ ಸಪೋರ್ಟ್ ಮಾಡ್ತನ್ನ ಪಂಡ ನಮ್ಮ ಪನ್ಪ ತುಳು ನೂರಿ ಪೋಡು ತುಳು ಬುಲೆ ಪೋಡು ಬಂದ್ ಪನ್ಪ ಕರೆಕ್ಟ್ ಓಡು ಬುಲೆ ಪೋಡಮ್ಮ ತುಳುನಾಡದಾಗ ತುಳು ಜನಕ್ಕೂ ಸಪೋರ್ಟ್ ಮಾಡ್ತಾನೆ ಮಾತ್ರ ಬುಲೆ ಪೇರ ಅಕ್ಕಲು ಪಿರೋಡ್ದ ಪಂಡೇಡ ಅಕ್ಕ ತೂಪಿನ ಬರ್ಚಿದಲ್ಲ ಕೊರ್ಪಿನ ಬರ್ಚಿ ಕರೆಕ್ಟ್ ಮಲ್ತಿರತ್ತ ಮನಸ್ಸು ಭಾವನೆ ಎರಡೇ ಅವು ಅಂದ್ರೆ ಎಂಗ್ಲೆ ಸಪೋರ್ಟ್ ದಿಕ್ಕದಿಚ್ಚಿ ಖಂಡಿತವಾದಲ್ಲ ನಾನು ಕೃಷ್ಣನಗರ ಫ್ರೆಂಡ್ಸ್ ಅರ್ಪಿಸುವ ಪಾಂಡಲ್ಲ ಎಂಗ್ಲೆಗ್ ಒಂಜಿ ನರಮಣೆ ಆ ನೆಟ್ಟು ಸಪೋರ್ಟ್ ಮಾಡಿ ಕಲಾವಿದರು ಮಾತ್ರ ಎಂಗ್ಲೆ ಸಪೋರ್ಟ್ ಮಾಡ್ತೀರಿ ಬಕ್ಕ ಎಂಗ್ಲ ಮಿತ್ತ ಅಭಿಮಾನತೆ ಮತ್ತೆ ವಿಚಾರತೆ ಖಂಡಿತವಾದ್ರೆ ನಾನು ನನ್ನ ಅಂಡಲ ಮಾಡಿದೆ ಶ್ರೀನಿವಾಸ ಹಾಲೆಯನ್ನು ತೂಪು ಹಚ್ಚಿ ನೀವು ಶ್ರೀನಿವಾಸ ದಾದ ಪಂಪೆ ಇತ್ತೆಲ್ಲ ಬಂಡೆ ದಯಪಂಡ ಯಾನವರ ತೀರ್ತು ಬಿಡುದು ದಯಪಂಡ ಕಲಾಕ್ಷೇತ್ರೋಡು ದಾಲ ₹1 ಪಡೆಯೊಂದು ಬೈದಿನ ಕಳೆ ಒಂದು ಬೈದಿನಿ ಎನ್ನ ಇಲ್ಲದಕ್ಕಲು ಮಸ್ತ್ ಸಪೋರ್ಟ್ ಇತ್ತೀನಿ ದಯಪಂಡ ಯಾನಿತ್ತು ಇಡೀ ಬರೋಡಂಡಲ್ಲ ಎನ್ನ ಇಲ್ಲದಕ್ಕಲು ಎನ್ನ ಅಪ್ಪ ಎಮ್ಮೆ ಅಂಚೆ ಆಂಡ ಏನ ಗುಲೆಪದಿ ನನ್ನ ಊರ್ದ ಜನಕ್ಕಳು ನಾಟಕ ರಂಗೋಡ 13 ವರ್ಷ ಯಕ್ಷಗಾನ ರಂಗೋಡ 13 ಪ್ರಸಂಗ ಬರೆಯರ ಅವಕಾಶ ಬರೆಯರು ಇಡೀ ಫಿಲ್ಮು ಇಡೀ ನವನೀತ್ ಶೆಟ್ರು ಮಾಡಿ ಕದ್ದಿ ನವನೀತ್ ಶೆಟ್ರು ಬತ್ತು ಬಂಡೇರು ದಕ್ಷಿಣ ಒಂದು ಕರ್ನಾಟಕ ಒಂಜಿ ಎಡ್ಡೆ ಪುದರ್ ಬತ್ತದೀರ ಈಗ ದಯಪಂಡ ಫಿಲ್ಮು ಕರೆಕ್ಟ್ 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 49 ದಿನ ಒಟ್ಟು ಈ ಕೊರೋನಾ ಸಂದರ್ಭಗಳು ಶೂಟಿಂಗ್ ಮಾಡ್ತದೆ ಎಂಗ್ಲ ಜನಕ್ಲೆ ತಜುಪ್ಪ 49 ದಿನ ಟ್ರೈಲರ್ ಬಿಡ್ತಾ ಅಂಚೆ ನಾನು ಎಂಗ್ಲ ಸಾಧನೆ ಆಯ್ತು ಪ್ರತಿ ಮಕ್ಕಳು ಮಾತಿರಲ್ಲ ದಯಪಂಡ ಎನ್ನ ಒರಿಯರ್ದಾದ್ರೆ ಪನ್ಪಿನತ್ತು ಪ್ರತಿ ಒಂದು ಕಲಾವಿದರ ಬರ್ತೇನೆ CK ಪ್ರಸಾದ್ ಅಂತ ಎಂಗ್ಲ ಡೈರೆಕ್ಟರ್ ಯಾನು 7 ಗಂಟೆ ಬಂಡ 6 ಗಂಟೆ ಬತ್ಕುಲು ಅಂತ ಪೂರ ಆ ಪೂರ್ತಿ ಪೂರ 6 ಎಂಗ್ಲ ಜಯಸನ್ ಕ್ಯಾಮರಾ ವರ್ಕ್ ಸೂಪರ್ ಕ್ಯಾಮರಾ ವರ್ಕ್ ನಿಜವಾದ್ಲ ನಂಗ್ಲು ನೇರವಾದ ಎಲ್ಲ ಪನೋಡಕ್ಕೆ ಏನೋಡ ಅಂಚಿನ ವಿಚಾರ ಅವೇ ತೂನ ಕ್ಯಾಮರಾ ವರ್ಕ್ ಓವೇ ಬೇತ ಫಿಲ್ಮ್ ನಮ್ಮ ಕನ್ನಡ ಫಿಲ್ಮ್ ಆದು ಪಡ ಅತರ ಈತ ಬರ್ಪನಂಚಿನ ಮಲ್ಲ ಫೀಚರ್ ಫಿಲ್ಮ್ ಆದು ಪಡ ಒಯ್ ಕಂಪೇರ್ ಮತ್ಲ ಓವೇ ರೀತಿಯ ಕಮ್ಮಿ ಇಜ್ಜಿ ಬಂದ ಕ್ಯಾಮರಾ ವರ್ಕ್ ಆ DOP ವರ್ಕ್ ಆ ಲೈಟಿಂಗ್ಸ್ ಕಲರಿಂಗ್ ಪುರ ಸೊ ಒಂದು ಮೇನ್ ಕ್ರೆಡಿಟ್ಸ್ ಬೋರ್ಡ್ ಆ ಫ್ರೇಮ್ ತುನಗ ಪ್ರತಿ ಫ್ರೇಮ್ ವರ್ಕ್ ಇನ್ನೆತ್ತ ಬಗೆದ ಅದು ಖಂಡಿತ ದೇವಣ್ಣ ನಕ್ಲೇನು 6 ಕಾಣ 6 ಗಂಟೆ ಬಂದು ಏನಾರ್ದು ಮತ್ಕುಲ್ಲು ಸರ್ ಓಲ್ಲರ್ ಅಂದ ಅದನ್ನು ಯಾಂಪದ ಅಕಲು ರೆಡ್ ಏನ್ ಮಲ್ದಿನಿಯರ ವರ್ಕ್ ಕ್ಯಾಮರಾ ಜಾಯ್ಸನ್ ಬಂದು ಜಾಯ್ಸನ್ ಓಕೆ ಓಕೆ ವೆರಿ ಬ್ಯೂಟಿಫುಲ್ ಫಿಲ್ಮ್ ಮಾಡ್ಲ ಮಲ್ದೇನೆ ನಮ್ಮ ಭೋಜರಾಜ MBBS ಟೈಮ್ ಎಂಗ್ಲೆ ಕತ್ತಲ ಏತ್ ಬರ್ತಾನೆ ನಮ್ಮಲ್ಲ ನಿಕ್ಲಿ ಏತ್ ಬರ್ತಿಲ್ಲ ರಾತ್ ಬರ್ತಂತ ರಾತ್ರಿ ಮಕ್ಕಳು ಡ್ಯೂಟಿ ಮುಗಿದ್ ಬಂದ ಮಗಳ ಕತ್ತ ಮಗಳು ಉಪದ್ರ ಬರ ಬೋತು ಜಾನೆ ಬರ್ತು ಚಾ ಬರ ತಿಂಡಿ ಗುರ್ತು ಬರಂದಿತ್ತ ಎಂಕಲ್ನ ಅಜ್ಜಿ ಆಜಿ ದಿನ ಒಟ್ಲ ಅಕ್ಲೆಗ್ ವಾ ಒಣಸದೇನಸ ಇಕ್ಕಲ ಕಮ್ಮಿ ಅಂತ ದೇವ ಕೊಡ್ತೀರ ಅನ್ನ ಪೂರ್ಣೇಶ್ವರ ಪುದಾರ್ಥ ಅನ್ನಪೂರ್ಣೇಶ್ವರಿಗೆ ಬೋಟ್ನ ವ್ಯವಸ್ಥೆ ಮಾಡಿದ್ರೆ ಅಂಚದು ಈ ಪೊರ್ತು ಖುಷಿ ದಾದ ಮಣ್ಣಾಗ ಪ್ರತಿಯೊಂದು ಜನ ಲ್ಯಾಮನ್ ಪಿಂಡಿ ಒಂದು ಕಲಾವಿದ ಏರ್ಲಾಡ ఆయన ಮಲ್ಲಾಸ್ತಿಗೆ ಬಡಬತ್ತದು ಹಚ್ಚಿ ಸಪೋರ್ಟ್ ಮಲ್ಪಲೆ ಅದು ದುಂಬರಡು ಏರ್ ಎನ್ನ ಊರ್ದು ಏರ್ ಬತ್ತ ನ್ಯಾನ್ ಸಪೋರ್ಟ್ ಮಲ್ಪೆ ದಯಪಂಡ ಮಿತ್ತು ಬರಡು ಏರನ್ಲ ಮಿತ್ತು ಬರಡು ఆయన ಸಾಧ್ಯತೆ ಎನ್ನ ಊರು ಬುದಾರೆ ಯಾಮಲ್ತಂಡ ಎನ್ಕತ್ ಸರ್ ಬುದಾರೆ ಕೃಷ್ಣನಗರ ಬಂದ್ಬಿಟ್ಟು ಎನ್ನ ಊರು ಬುದಾರೆ ಯಕ್ಷಗಾನ ರಂಗೋಡ್ಲೆಟ್ 25 ವರ್ಷ ಸಾಧನೆ ಮಲ್ಪಡಂಡ ಎನ್ನ ಊರ್ದ ಬುದಾರ ಪೇಪಡ್ವಾರು GK ಶ್ರೀನಿವಾಸ ವಿರಚಿತ ಬಂಡ ಏರೇ ಬುದಾರ ಕೃಷ್ಣನಗರ ಬಂಡ ಎನ್ನ ಊರಿಗೆ ಬುದಾರ ಆ ಬುದಾರದ ಈತ್ನ ಟೈಮ್ ಒರಿಪೋಂದ ಮೇಲೆ ನನ್ನ ದುಂಬಲ ಜನಕಲ್ನ ಆಶೀರ್ವಾದ ಖಂಡಿತ ಒರಿಪೋಡು ಎರ್ದೊಂದು ವಿಚಿತ್ರವೇನ ಸನ್ನಿವೇಶ ಕೊರಗಜ್ಜನ ಬಗ್ಗೆ ಪಿಕ್ಚರ್ ಮಲ್ತಿನ
ಕೊರಗಾಜ ಕೈ ಕೊಡ್ಪುಜಾರು ಒಂದ್ಸಲ ಎಸ್ ಕುಡೊಂಜಿ ಎಸ್ ಪಾತೆರೋಡು ಸೊ ಅಂಚನೆ ಕಾರ್ಯಕ್ರಮ ಒಂದುಂಡು ಕಾಲ್ ಬರೋದುಂಡು ಒಂಜಿ ಕಾಲ್ ಬೈದುಂಡು ನಾನು ಸ್ವೀಕಾರ ಮಾಡ್ಬಿಡೋ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಇರ್ನ ಪುದರ್ ಒಲ್ಪಡ್ದು ಕಾಲ್ ಬಂತಲ್ಲಾರ ಬೋಂದೆಲ್ ಹಿಡ್ದು. ಓಕೆ, ಇರ್ನ ಪುದರ್ ಸರ್ ಹಮೀದಾ? ನಮಸ್ತೆ ನಮಸ್ತೆ ಸರ್. ಪಾತೆರ್ಲೆ ಸರ್, ಪಲ್ಲೆ ಸರ್. ದಾದಾ ಪನ್ಪರ್ ಪಿಕ್ಚರ್ ತುಯ್ಯಾರ ಅಮಾವಾಸ್ಯೆ ಪಿಕ್ಚರ್ ಪಾತೆರ್ಲೆ ಸರ್, ಪಾತೆರ್ಲೆ. ನಮಸ್ತೆ ನಮಸ್ತೆ ಅಣ್ಣ ಸರ್. ಪಾತ್ರ ಬಲ್ಲೆ ಬಲ್ಲೆ ನಿಖಲಪುರ ಸಹಕಾರ ಅಂದ್ರೆ ಅಂಚನೆ ಇಂಕೆ ಒಂಜಿ ಎಲ್ಲಿ ಆಕ್ಟ್ ಕೊಡ್ತಾರೆ ಪುನರ್ದಿಕ್ಕೊಂದು ನಿಂಕ್ಲೆಗೆ ಅಂಚಿನ ನಿಕ್ಲ ರೆಡ್ ಪ್ರೊಡ್ಯೂಸರ್ ನಕ್ಲ ಬಾರಿ ಎಂಟೆಡ್ ಉಳ್ಳೇರು. ಥ್ಯಾಂಕ್ ಯು. ಓಕೆ ದಾದಾ ಸರ್, ಈರು ಪಿಕ್ಚರ್ ದಾದಾ ಆಕ್ಟ್ ಮಾಡ್ದಾರ್ ಅಂದಕ್ಕ ಆಕ್ಟ್ ಮಾಡ್ತಾರೆ ಸರ್ ಅದ್ರಲ್ಲಿ. ಎಂಜಿ ಆಕ್ಟ್ ಮಾಡ್ದಾರ್ ರಿಕ್ಷಾ ಡ್ರೈವರಾ ಪುದರ್ ಅಂದಕ್ಕ ಈರು ಅಂದಕ್ಕ ಮನಿಯಾರನಾ? ಸರಿ ಸರಿ ಸರ್, ಪಲ್ಲೆ ಸರ್, ಪಾತೆರ್ ಪಲ್ಲೆ ಪಾತೆರ್. ವೀಕ್ಷಿತ ಮೇಡಮ್ ಹೀರೋಯಿನ್ ಆರನ ಬರೋಡು ಸರ್. ಓಕೆ, ಪ್ರೊಡ್ಯೂಸರ್ ವೀಕ್ಷಿತ ಮೇಡಮ್. ಹರ್ಷಿತಾ ಸರ್ ನಮಸ್ತೆ. ನಮಸ್ತೆ ಮೇಡಮ್. ನಮಸ್ತೆ ಸರ್, ಪಲ್ಲೆ ಸರ್. ಬಾರಿ ಎಡ್ಡಾತ್ರ ಮೇಡಮ್ ನಿಕ್ಲ ಫಿಲ್ಮ್ ಮಾತನಾಡ್ಲ ಪುನರ್ದಿಕ್ಕೊಂದು ನಿಂಕ್ಲೆ ಖಂಡಿತ ನನ್ನಲ್ಲ ಎಡ್ಡೆ ಒಂಜಿ ಫಿಲ್ಮ್ ಕೊರ್ಕ ನನ್ನದಲ್ಲ ಉಂಡ ಮೇಡಮ್ ನಿಕ್ಲ ಐಟಮ್ ಇಂದ ಉಂಟಾ ರೆಡ್ಯುಲರ್ ಅದೇ ಅಮಿದೇರ್ ರೆಡ್ಯುಲರ್. ಎಸ್ ಅಮಿದೇರ್, ಥ್ಯಾಂಕ್ ಯು. ನನಗೆ ಫಿಲ್ಮ್ ತೆಪ್ಪನ ನಿಕ್ಲ ಥಿಯೇಟರ್ ಬಾರ್ನ ಫಿಲ್ಮ್ ತೆಪ್ಪನ ಮೇಡಮ್. ಸರಿ ಖಂಡಿತವಾದ ಸರ್. ಎಸ್ ಅಂಚನ ವಿಜಯ ಮೇಡಮ್ ನಿಕ್ಲ ಮಾತ್ರ ಮೂಜ್ಜಾಲ ಮಾಡ್ತಾರೆ ಮಲ್ಲ ಫಿಲ್ಮ್ ತೆಪ್ಪಲ್ಲ ನಿಕ್ಲೆ ಊರ ನಿಕ್ಲ ಜನಕ್ಲೆ ಒಂಜಿ ಸಹಕಾರ ಬೆಂಬಲ ಎಪ್ಪಲ ಎಂಕ್ಲ ಸಪೋರ್ಟ್ ಯಾಪಲ್ ಉಂಟು ಐಟ್ ಎಂಕ್ಲ ಒಂಜಿ ನಿಕ್ಲ ಎಲ್ಲಿ ಒಂಜಿ ರೋಲ್ ಕಟ್ತಾರೆ ಇಂಕ ಬಾರಿ ಖುಷಿ ಆಗ್ತದೆ ಐತೆ. ಥ್ಯಾಂಕ್ ಯು ಅಮಿದೇರ್, ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಮೇರಾ ಫಿಲ್ಮ್ ದಾದಾ ಆಕ್ಟ್ ಮಲ್ದಿತ್ತೀನಿ ಅರೊಂಜಿ ರಿಕ್ಷಾ ಡ್ರೈವರ್ನ ಪಾತ್ರ ಅಯ್ಯನೈತೆ ಪಂಡೆ ಬಣ್ಣ ಮಸ್ತ್ ಕಾಮಿಡಿ ಉಂಡು. ಓಕೆ, ದಯಮಣ್ಣ ಎಂಕಲು ಐಟ್ ಒಂಜಿ ಎಂದುವಾರು ಎಂಕಲು ರೆಕಾರ್ಡಿಂಗ್ ಮಲ್ಪೆರ ಓದಿತ್ತು ಅಲ್ಪ ಐಟ್ ಅಂದಕ್ಕ ಉಂಡು. ಅವ ಅಂದಕ್ಕ ಅನ್ನ ಕಕ್ಕೆ ಬುಲಿ ಬುಲೆಕ ಅಂಚೆ ಫನ್ನಿ ಮೂವ್ಮೆಂಟ್ಸ್ ಪೂರ ಎಂಕಲ್ ದೀದ್ ಬೇರೆ ಮಕ್ಕಳು ಅಂತ ಆಜಿ ದಿನಾಲ ಎನ್ನ ಬೇರೆ ಕೊಡ್ತು ಮಾಡ್ಲಾಕದು ಇನಿ ಕಾಂಡ ಎಡೆ ಬಾರುಂಡು ಬಂದ ಡಿಟೇಲ್ ಬಂದ್ಬೇರು ಕಾಂಡ ಇನಿ ನಮ್ಮ ಆಜಿದಿಂದ ಶೂಟಿಂಗ್ ಇಲ್ಲ ನೀರು ತುಂಬಂದೆಲ್ಲ ಓದ್ತೀರು. ಇರೆಗೆ ಒನಸ ಬಾಲ ಸೇರ್ಲತ್ತದೇರು ಈಗ ದ್ಯಾಪಂಡ್ ಆತ ಹಿಂಗ ಮಸ್ತ್ ಖುಷಿ ದಯವಂಡ ಅಂಚಿನಗಳು ಬೋಡು ಅಕ್ಲೆ ನಮ್ಮ ಯಾಪಲ ಜೀವನ ಪೂರ್ತಿ ಮಾತ ಬೆರವಲ್ಲಿ ನಮ್ಮ ಎದುರು ಎಡ್ಡೆಡಿತ ಬಿರಾಡು ಬಿಸತಿ ಬಣ್ಣ ಹೋಗ್ಬೇಕು ಅಂಚಿನ ಯಾಪಲ ನಂಬರ್ ಅಕ್ಲೆ ದೇವರೆಲ್ಲ ಮಾತ್ರ ಮಿತ್ತು ಬರಬಿಟ್ಟು ಬುಜಿ ಎಂಗ್ಲೇರ್ದು ಶ್ರೀನಿವಾಸ ಎಂಗ್ಲೇರ್ ಮಿತ್ತು ಬೋಬಿ ಅಂತ ಅಕ್ಲ ಭಾವನೆ ಇತ್ತು ನಾವು ತಪ್ಪು ದೇವರಿಗೆ ಒಂಜಿ ಆಸೆ ಉಪ್ಪುಂಡು ಇಮ್ಯಾನ್ ಇಂಚಿನ ಜಾಗಡೆ ಉಂತಾಡು ಕರ್ತವ್ಯ ನಿಜವಾದ್ಲ. ಎಸ್ ಮೇಡಮ್, ಅಂಚಿನೆ ಈ ಫಿಲ್ಮ್ ಒಂಜಿ ಪದ್ಯಲ ಉಂಡು ಏತು ಒಂಜಿ ಪದ್ಯ ಉಪ್ಪುನತೆ ಒಂಜಿ ಪದ್ಯ ಒಂಜಿ ಫೈಟ್. ಓಕೆ ಅಡ್ಡು ಬಂಡ ಒಂಜಿ ದುಃಖದ ಸನ್ನಿವೇಶ ಒಂಜಿ ಅಜ್ಜಿ ಸೈಡ್ ನಲ್ಲಿ ಬಂದಿ ಅವು ಆ ಪದ್ಯ ಎಲ್ಲ ಶೋಕ್ ಮೂಡ್ದು ಬೈದನು. ಓಕೆ ಈ ಮ್ಯೂಸಿಕ್ ದ ಬಗ್ಗೆ ಏರ್ ಮಲ್ದಿನಿ ಮ್ಯೂಸಿಕ್ ದಾಲ ಜಂಗ್ಲು ಒಂಜಿ ಓಲ್ಡ್ ಸಾಂಗ್ ದೆತ್ತದು ಅವನ ಸ್ಟುಡಿಯೋ ಪನ್ಪಾದಿ ದಿನೇಶ್ ಕಿನಿಗೋಳಿ ಬೊಕ್ಕ ದೀಪ್ತಿ ಕದ್ರಿ ಆರ್ ಪದ್ಯ ಸಾಂಗ್ ಪದ್ಯ ಬರೀತಿ ದೀಪ್ತಿ ಕದ್ರಿ ಅವು ಓಲ್ಡ್ ಒಂದು ಸಾಂಗ್ ಎರಡು ಮೂರು ಸಾಂಗ್ ಕಡಬಿಡಿ ನೀನು ಕೇಳಲೆ ಅದ ನಾವು ಒಂಜಿ ಮೆಚ್ಚಿಗೆ ಬಾರಿ ಬರ್ಲು ಮೂಡ್ದು ಬೈದ ಜನಕ್ಲಿಗೆ ಆತ ಖುಷಿ ಉಂಟು ಆ ಪದ್ಯದ ವ್ಯಕ್ತಿ ಸಾಧ್ಯ ಗೋಪಿನಗಳು ಶೂಟಿಂಗ್ ಒಂದು ತೂತೇರು ಒಂಜಿ ಟೆಲಿಫಿಲ್ಮ್ ಈ ರೀತಿ ಮಕ್ಕಳು ಮಲ್ತೊಂದು ಆ ನೆಟ್ ಎಡ್ಡೆ ರೇಂಜ್ ಬೈದ ಸರಿ ಇಂಚ ಪನ್ನಾಗ ಮಾತ್ರ ಒಂಜಿ ಡೌಟ್ ಉಂಡು ಕುತೂಹಲ ಉಂಡು ಒಂಜಿ ಬಜೆಟ್ ಬಗ್ಗೆ ಏತು ಬಜೆಟ್ ಅದು ಎಂಕ್ಲೆಗ್ಲ ಫಿಲ್ಮ್ ಅನ್ಪೋಡು ಬಾರಿ ಪೊರ್ಲು ಬೈದ ರಿಚ್ನೆಸ್ ಉಂಡು ಮಾತಾ ಉಂಡು ಏತು ಬಜೆಟ್ ಅದು ಪೂ ಪನ್ಪುನಂಚಿನ ಪಾತ್ರ ಇಜ್ಜಿ ಸರ್ ಬಜೆಟ್ ಮಲ್ಲ ಅಂದ್ ಮಲ್ಪೆರ ಪೂಜಿ ದಯಪಂಡ ಕಲಾವಿದರ ಹೆಚ್ಚೆಂಗದಲ್ಲ ಒತ್ತಡ ಏರ್ಲ ಒಂದು ಉಪದ್ರ ಕೊಡ್ತಿದ್ದೀರಿ ಬೊಕ್ಕ ಎಂಕ್ಲು ಕೆಮರಾ ವರ್ಕ್ ಬೊಕ್ಕ ಎಂಕ್ಲ ಮೇಕಪ್ ಅರೆಗಿ ಬೊಕ್ಕ ಜಯಶೀಲಮ್ಮ ಬೊಕ್ಕ ಪೂರ ಎಂಕ್ಲ ಒಣಸ್ತಾ ಐತೆ ಅಂತ ಖರ್ಚಿ ಒಂಜಿ ಫಂಡ್ಪಿನ ಬರ್ಚೆ ಅಂತ ಓಕೆ ಸರಿ ನೋ ಪ್ರಾಬ್ಲಮ್ ಎಸ್ ಹರ್ಷಿತಾ ಮೇಡಮ್ ಇತ್ತೆ ನನ್ನ ನೆಕ್ಸ್ಟ್ ಇತ್ತ ಫಿಲ್ಮ್ ಅನ್ಪೋಡು ಅತ್ತಡ ನನ್ನ ಇಂಚಿನ ಟೆಲಿಫಿಲ್ಮ್ ಅನ್ಪೋಡು ಬಂದ್ರೆ ಮಸ್ತ್ ಜನಕ್ಕೆ ಆಸೆ ಒಪ್ಪುಂಡು ಅಂಡ್ ಚಾಲೆಂಜಸ್ ಒಪ್ಪುಂಡು ಸೊ ಮಾತ್ರೆಗ್ಲ ಈರ್ ದಾದಾ ಬನಿಯರ ಇಷ್ಟಪಡುವರು ಪನಗ ನಿಕುಲಂಜಿ ಮಲ್ತಿ ನಕ್ಲಿ ಅನುಭವ ಉಪ್ಪು ನಕ್ಲಿ ಇಂಡಸ್ಟ್ರಿ ಇತ್ತ ದಾದಾ ಬನಿಯರ ಇಷ್ಟಪಡುವರು ಸುರುಕಾದ ಯಾನ್ ಶ್ರೀನಿವಾಸ ಅವರಿಗೆ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ದಯಪಣ ಇಂಚಿನ ವೇದಿಕೆಗೂ ಬರ್ತದೆ ಯಾನ್ ಪಾತೆರ್ನಲತ್ತಿ ಓಕೆ ಸೊ ಇಂಚಿನ ಪಾತೆರ್ ವರ್ಲ ಬೊಕ್ಕ ಸುರುಕಾದ ದಾದ ಬಂಡ ಎನ್ನ ಅಮ್ಮ
ಎನ್ನ ಅಮ್ಮ ಮಸ್ತ್ ಸಪೋರ್ಟ್ ಮನ್ಪೇರಿ ಓಕೆ ಒಯ್ಕ್ಲ ದಾಲ ಬೊಡ್ಚಿ ಮಗ ಅಂತ ಪನ್ಪುಜೇರಿ ಓಕೆ ಸೊ ಮೈ ಅಮ್ಮ ಇಸ್ ವೆರಿ ಗ್ರೇಟ್ ಬೊಕ್ಕ ನೆಕ್ಸ್ಟ್ ಬರ್ತದು ಮೇರೆ ವಿಜಯ ಸೊ ಎನ್ನ ಫ್ರೆಂಡ್ ಆದ್ ಎನ್ನ ಗೈಡ್ ಆದ್ ವೆಲ್ ವಿಶರ್ ಆದ್ ಎವ್ರಿಥಿಂಗ್ ಶೀಸ್ Okay, ಸೊ ಒಂಜಿ ಫ್ರೆಂಡ್ ಇತ್ತುಂಡ ವಿಜಯಲಕ ಒಂಜಿ ಫ್ರೆಂಡ್ ಇಪ್ಪುಡು ಓಕೆ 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 ಬಿಕಾಸ್ ಯಾನ ಆರ್ನ ಬಗ್ಗೆ ಪುಗಾರ್ನತ್ ದಾಯಪಂಡ ಒಂಜಿ ಇತ್ತದಾಗ ಫ್ರೆಂಡ್ಸ್ ನಕ್ಲು ಇತ್ತನಾಡ ನಾವ್ ಅಡೆ ಪೋಯ್ ಇಡೆ ಪೋಯ್ ನಮ್ಮಟ ಕಾಸು ಇತ್ತಂಡ ಓಕೆ ಆಂಡ ಕಾಸು ಇಜ್ಜಿನ್ನಾಂಡ ಅಕ್ಲು ಫ್ರೆಂಡ್ಸ್ ನಕ್ಲಿ ಏರಾಂಡಲ ಒಂಜಿ ಕೈತಲ್ ಬರಾಡಿ ಸರ್ ಏಲ ವರ್ಕ್ ಸೇರಿ ಸರ್ ಆಂಡ ಎನ್ನ ಕಷ್ಟದ ಕಾಲಡ್ ಎಂಕ್ ಬುದ್ಧಿ ಪಂಪಿನಾರು ಎಡ್ಡೆ ಈ ಸಾದಿಗೆ ಪೋಡು ಪನ್ಪುನಾರು ಮೇರ್ ಬಂಡೇರು ಬಕ್ಕ ಎನ್ನ ಗುರುವಾದ ಶ್ರೀನಿವಾಸ ಸರ್ ಓಕೆ ಓಕೆ ಬಕ್ಕ ಯಾನ್ ನಮ್ಮು ನಂಚಿನ ಮಂತ್ರದೇ ತಪ್ಪೆ ಅವು ಎಪ್ಪಲ ಕೈ ಬಿಡ ಯಾರು ಬಕ್ಕ ಇಂಚನೆ ಮನ್ಪು ಈ ಸಾದಿಡೆ ಪೋಲ ಪನ್ಪುನ ಒಂಜಿ ಪ್ರಕಾಶರ್ ನಮ್ಮ ಮಧ್ಯದಾರ್ ಅರೆಗೊಂಜಿ ಮಸ್ತ್ ಸೊಲ್ಮೆಲು ಸೊ ಅಂಚಾದುಪ್ಪುನಾಗ ಒಂಜಿ ಫಿಲ್ಮ್ ಒಂಜಿ ದಾದನ ಒಂಜಿ ಕುತೂಹಲ ಒಂಜಿ ಮನ್ಪುಗ ತೂಕ ನನ್ನಲ್ಲ ಮನ್ಪುಡಾತ್ ಮನಸ್ಸುಂಡು ಸೊ ಎಂಚ ಪಂದು ಗೊತ್ತಜ್ಜಿ ಪೂರ ಎಲ್ಲ ನಮ್ಮ ಶ್ರೀನಿವಾಸ ಸರ್ಗೆ ಬಿಡ್ತಾ ಆರ್ ಎಂಚ ಕತೆ ಗೊತ್ತೇವೆ ಓಕೆ ಓಕೆ ಎಲ್ಲ ಮನ್ಪುಡ ಪನ್ಪುನ ಹಠ ಉಂಡು ಹಠ ಉಂಡು ಛಲ ಉಂಡು ಅಂಚನೆ ದಾದ ಪನ್ನಾಗ ಈ ನಮ್ಮ ರೆಡ್ ಜನಕ್ಲ ಎನ್ನ ದಾದವನ್ ಪೇರು ಒಂಜಿ ರೈಟ್ ಹ್ಯಾಂಡ್ಲ ಒಂಜಿ ಲೆಫ್ಟ್ ಹ್ಯಾಂಡ್ಲ ಅಕ್ಲೇನೆ ಯಾನ್ ಎದುರು ಬತ್ತನಲ್ಲ ಹೆಂಗ್ ದಾಲ ಉಂದಿಚ್ಚಿ ದಾಯಪನ ಹೆಂಗ್ ದಾಲ ಪುದರ್ ಬೋಡು ಒಂದು ಮಂತೆ ಅಂದಾಲ ಇಚ್ಚಿ ಆಂಡ ಮೇರ್ಲಾಡು ಶ್ರೀನಿವಾಸ ಸರ್ ಅವಡು ಅಕ್ಲೊಂಜಿ ಎದುರು ಬರೋಡು ದಾಯಪಂಡ ಊರ್ದ ಜನಕ್ಲೆ ಉಂಡಿರತ್ತೆ ಬ್ಯಾಡ್ ಒಂಜಿ ಬಾತಿರುವೆ ಯಾನ್ ಉಲ್ಲೆ ಅವು ಎಂಚಾಪಣ ಬಂಡ ಒಂಜಿ ಗುವೆಲಿಗ್ ಈ ಲಾಗಿ ಈ ಗುವೆಲಿಗೆ ಲಾಗಿ ಯಾನು ಬಲ್ಲು ಒಯ್ಪೆ ನಮ್ಮ ಎಪ್ಪಲ ಸ್ಟ್ರೇಟ್ ಫಾರ್ವರ್ಡ್ ಸರ್ ನಮ್ಮ ಮನಸ್ಸು ಎಂಚಿನ ಉಂಡ ಅವು ಡೈರೆಕ್ಟ್ ಮನೋಡು ಅಂಜಾದುಪ್ಪುನಾಗ ಮೇರ್ನ ಬಗ್ಗೆ ಎಂಕ್ ಸಂಪೂರ್ಣ ತೆರಿದು ಬೈದಿನಿ ಅಂಜಾದುಪ್ಪುನಾಗ ಮೇರ್ಲ ಒಂಜಿ ಗ್ರೇಟ್ ಮನಲಿ ಮೇರ್ಲ ಗ್ರೇಟ್ ಮನಲಿ ಇವಾಗ ಅಮಾವಾಸ್ಯೆ ಚಿತ್ರಲ ತಂಡಲ ಮಸ್ತ್ ಮೆಸೇಜ್ ಕೊರಡು ಪನ್ನಾಗ ಅಮಾವಾಸ್ಯೆ ಚಿತ್ರ ತಂಡದ ಪರವಾದಿ ಬೈದರ್ ಫಿಲ್ಮ್ ಮಾತಿರ್ಲ ತೂವೋಡು ಪ್ರಮೋಟ್ ಮಲ್ಪೋಡು ಅಂಡ್ ದಾದ ಪಂಡ್ರೆ ಇಷ್ಟಪಡೋರು ಜನಕ್ಲೆ ದಾದ ಪಂಪ ಒಲ್ಪ ತೂವೋಡು ಅಂಡ್ ಎಂಚ ತೂವೋಡು ಅವಿನ ನೇರವಾದ ಜನಕ್ಲೆ ಎಸ್ ಇಂದುವೆ ಬರ್ಪನ ಡಿಸೆಂಬರ್ 27 ತಾರೀಕಿಗೆ ಕಾವೂರ್ ಸೊಸೈಟಿ ಹಾಲ್ಡ್ ನಮ್ಮ ಫ್ರೀ ಆದ ಶೋ ಕೊರೊಂದಿಲ್ಲ ಅಂಚಾದಪ್ಪನ ನಿಕ್ಲು ಕುಟುಂಬ ಸಮೇತ ಬತ್ತದ ಈ ಚಿತ್ರ ಒಂಜಿ ವೀಕ್ಷಣೆ ಮನ್ಪುಡು ಬಂದು ಈ ಅಮಾವಾಸ್ಯ ಚಿತ್ರದಂಡದ ಒಂಜಿ ನಮ್ಮ ಒಂಜಿ ಕೋರಿಕೆ ಓಕೆ ಓಕೆ ಮೇಡಮ್ ಥ್ಯಾಂಕ್ ಯು ಎಸ್ ಅಂಜನೆ ವಿಜಯಶೇಖರ ಹೆಗ್ಡೆ ಮೇಡಮ್ ಇರ್ದಾದ ಪನ್ಪರ್ ಲಾಸ್ಟ್ ಅದು ನಮ್ಮ ಮಾತಾ ವೀಕ್ಷಕರಿಗೆ ಪನ್ಪಂಚಿನ ಪಾತೆರ ಓಲ್ತು ಓಡು ಎಂಚ ತೋಡ ಯೂಟ್ಯೂಬ್ ಅವೈಲೇಬಲ್ ಉಂಡೆ ಅಂದ ಯೂಟ್ಯೂಬ್ ಲ ಅವೈಲೇಬಲ್ ಎಂಚಿನ ಪಂದು ನಾಡು ದಾದ ಕತೆ ಐಟ್ ನಮ್ಮ ಟ್ರೇಲರ್ ಫಸ್ಟ್ ಗೆ ಪಾರ್ದ ಅವೇನು ಫಸ್ಟ್ ತೂದುಪ್ಪೆರು ಒಂತೆಂತ ಫಿಲ್ಮ್ ಬಿಡ್ತು ಸರ್ ಫಿಲ್ಮ್ ಜಿಚ್ಚಿ ನನ್ನ ಬುಡೋಡತ್ತೆ ನನ್ನ ಬಿಟ್ಟು ಅವೇನ ಎಂಜಾಯ್ ಮಂತದು ನನಲ ಇಂಕುಲು ಮಲ್ಲೆಡ್ ಮಲ್ಪೊಡುಂದಲ್ಲ ನೆಕ್ಸ್ಟ್ ಇಯರ್ ಮಿನಿ ಐನ ರಿಲೀಸ್ ಮಂತದಿಂದ ಅಂಚ ಮಾತೇರ್ನಲ್ಲ ಸಪೋರ್ಟ್ ಉಪ್ಪೋಡ್ ನಮಕ್ ಕೇಳ ಒಂಚೂರು ಸಪೋರ್ಟ್ ಬೋರ್ಡ್ ನಿಕ್ಲ ಊರ ಇಕ್ಲ ಮಾತೇರ್ನಲ್ಲ ತುಳುನಾಡದಕ್ಲ ಕೈ ಬಿಟ್ಟು ಪೂಜೆ ಮಾತೇರ್ಲ ಇಕ್ಲ ಸಪೋರ್ಟ್ ಕೊಡ್ ಬಂದು ಕೇನು ಏನು ರೈಟ್ ಥ್ಯಾಂಕ್ ಯು ತುಳುನಾಡು ಭಾಷೆಯವರಿ ಪಾಲೆ ಬುಳಪಾಲೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಒಂದು ನೆತ್ತ ಫಿಲ್ಮ್ದ ನಿರ್ಮಾಪಕರ ಹರ್ಷಿತಾ ಬೊಕ ವಿಜಯಶೇಖರ ಹೆಗ್ಡೆರ್ನ ಪಾತ್ರ ಎಂಕಲೊಟ್ಟಿಗೆ ಈ ಫಿಲ್ಮ್ದ ಹೀರೋಯಿನ್ ಜಾಯ್ನ್ ಆತರ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡು ವೀಕ್ಷಿತಾ ಬೋಂದೆಲ್ ಎಕಡೆ ಇರ್ನ ಬಗ್ಗೆ ಪಾತ್ರ ನಿತ್ತ ಬಾರಿ ಪುಗರ್ ನಿತ್ತಾರೆ ಡೈರೆಕ್ಟರ್ ವೀಕ್ಷಿತಾ ಬೋಂದೆಲ್ ಎಂಗಳೊಟ್ಟಿಗೆ ಉಳ್ಳೇರು ಸ್ವಾಗತ ಇದೆ ಕಾರ್ಯಕ್ರಮಕ್ಕೆ ಓಕೆ ಅಂಚೆನೆ ವಿಜಯಶೇಖರ ಹೆಗ್ಡೆ ಸೊ ಅಂಚನೆ ಹರ್ಷಿತಾ ಸೊ ಅಂಚನೆ GK ಶ್ರೀನಿವಾಸ್ ಸಾಲಿಯನ್ ಎಂಗಳೊಟ್ಟಿಗೆ ಉಳ್ಳೇರು ಒನ್ಸ್ ಅಗೇನ್ ವೆಲ್ಕಮ್ ಬೋತ್ ಆಫ್ ಯು ಸೊ ಅದೇ ರೀತಿ ಮಾತಾಡಬೇಕು ಪಾತೆರಡು ಮಸ್ತ್ ವಿಚಾರನ ಅಮಾವಾಸ್ಯೆ ಒಂಜಿ ಪಿಕ್ಚರ್ ತುಳು ಫಿಲ್ಮ್ ಮಲ್ತೊಂದುಲ್ಲೇರು ಮಲ್ದೇರು ಸೊ ಅಂಚನೆ ರಿಲೀಸ್ ಆತಂಡ್ ಬಾರಿ ಮಲ್ಲ ಮಟ್ಟಡ್ ತುಳುನಾಡು ಪ್ರಶಂಸೆಗೆ ಪಾತ್ರವಾಯಿನಂಚಿನ ಚಿತ್ರ ಸೊ ಈ ಚಿತ್ರದ ಬಗ್ಗೆ ಪಾತ್ರಡು ಸೊ ಅಂಚನೆ ಹೀರೋಯಿನ್ ಅರೆಗ ಪ್ರಥಮವಾಯಿನ ಅಂಚಿನ ಒಂದು ಅವಕಾಶ ತೆಗೆದ ಅಂಚನೆ ಬಾರಿ ಪೊರ್ಲು ಅವಕಾಶನ ಸದುಪಯೋಗ ಮಲ್ದೇರ್ ಪನ್ಪಂಚಿನ ಪಾತ್ರ ಡೈರೆಕ್ಟರ್ ಪನ್ಪೇರು ಸೊ ಅಂಚನೆ ವೀಕ್ಷಿತ ಬಂದು ಲೀಡ್ದಾದ ಪನ್ಪರ್ ನಮ್ಮ ಅಮಾವಾಸ್ಯೆ ಪಿಕ್ಚರ್ದ ಬಗ್ಗೆ ಇರೆಗಿ ಎಂಚಾಂಡ್ ಈ ಫಿಲ್ಮ್ ಆಕ್ಟ್ ಮಾಡ್ತದೆ ಸೊ ಹೀರೋಯಿನ್ ಅದು ಫಸ್ಟ್ ಅತ್ತೆ ಎಸ್ ದಾದ ಪನ್ಪ ಮಾತೆರೆಗ್ಲ ನಮಸ್ಕಾರ ಎಂಕೊಂದು ಚಾನ್ಸ್ ತಿಕ್ಕೊಂಡೊಂದು ಯಾನ್ ಎಕ್ಸ್ಪೆಕ್ಟ್ ಮಲ್ದಿಜಿ ದಾಯಪಂಡ ಯಾನ್ ಟಿಕ್ಟಾಕ್ ಅಂಚ ಟಿಕ್ಟಾಕ್ ವಿಡಿಯೋಸ್ ಪೂರ ತೂದು ಏನನ್ ಸೆಲೆಕ್ಟ್ ಮಲ್ದಿನಾರು ಅಂಚ ಎಂಕ್ ಮಸ್ತ್ ಖುಷಿಯ ಒಂದ್ ಇತ್ತುಂಡು ಸೆಲೆಕ್ಟ್ ಆನಗನೆ
ಬೊಕ್ಕ ಫಸ್ಟ್ ಆಡಿಷನ್ ಉಂಟು ಬಂದಿತ್ತೇರು ಬೊಕ್ಕ ಡೈರೆಕ್ಟ್ ಟಿಕ್ಟಾಕ್ ವಿಡಿಯೋ ತೂದೆ ಸೆಲೆಕ್ಟ್ ಆತಿನ ತೂದು ಬಾರಿ ಖುಷಿ ಆಂಡ್ ಅಂಚ ಥ್ಯಾಂಕ್ಸ್ ಪನ್ಪೆ ಶ್ರೀನಿವಾಸ್ ಅಂಕಲ್ಗೆ ನಮ್ಮ ಊರ್ದನೆ ಒಂಜಿ ಕನಕ ಪಂದ್ ಮಿತ್ ಕನಕ ಪಂದಾರ ಎಂಕ್ ಚಾನ್ಸ್ ಕೊರಿಯರು ಯಾನು ಎನ್ನಡ ಆಪಿನ ಹತ್ತು ಯಾನ್ ಎಡ್ಡೆಡ್ ಮಲ್ದೆ ನನಲ ಚಾನ್ಸ್ ತಿಕ್ಕಡ್ ಬಂದ್ ಯಾನ್ ಕೇನೊಂದುಲ್ಲೆ ಅಂಚೆನೆ ಎಂಕಲ್ ನಾ ಗ್ರೂಪ್ ದಕ್ಕುಲ್ಲ ಎಂಕ್ ಗ್ರೂಪ್ ಪನ್ಪಜಿ ಫ್ಯಾಮಿಲಿ ಇಂದೆ ಪನ್ಪದ ಪಂಡಿತ ಫ್ಯಾಮಿಲಿ ಆದ್ ಪೋತ ಎನ್ನ ರೋಲ್ ಫಾದರ್ ನ ರೋಲ್ ಪಾರ್ದಿನ ಕತ್ತಲ್ ಸರ್ ಆರನ್ ಯಾನ್ ಏಪಲ ಪಪ್ಪ ಅಂದೆ ಲೆತ್ತದು ಆರಂಚ ಮಗಲ್ ಪಂದಾರ್ಲ ಮೋಕೆಡ್ ಪಾತಿರ್ವಿರು ಅಂಚೆನೆ ಸಿಕೆ ಸರ್ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಎಂಕ್ ಎಂಚ ವಾಯ್ಸ್ ಮಾಡ್ಯುಲೇಷನ್ ಕೊರುಡು ಪಂಡ ಅವು ಪಂದ ಟಿಕ್ಟಾಕ್ ವಾಯ್ಸ್ ಮಾಡ್ಯುಲೇಷನ್ ಇತ್ತೆ ಅಂಚ ಎಂಚ ಕೊರುಡು ಪಂದ್ ಆರ್ ಕಲ್ಪಾದಿನಿ ಯಾನ್ ಅರೆಗ್ ಏಪಲ ಚಿರರುನಿ ಆದುಪ್ಪೆ ಅಂಚ ಎಡ್ ಎಕ್ಸ್ಪೀರಿಯನ್ಸ್ ಅಂಚೆನೆ ಎಂಕಲ ಕೊರಿಯೋಗ್ರಾಫರ್ ಆದಿಪ್ಪೋಡು ಕಾರ್ತಿಕ್ ಬಕ್ಕ ಎನ್ನ ಕೋ ಆರ್ಟಿಸ್ಟ್ ಸುಹಾನ್ ಪೂರೇರಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬಕ್ಕ ಎನ್ನ ಫ್ಯಾಮಿಲಿಗ್ ಅಕ್ಕಲ ಸಪೋರ್ಟ್ ಇಜ್ಜದೆ ದಾಲ ಅಪ್ಪಜಿ ಸೊ ಫ್ಯಾಮಿಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಇದೇನ್ ದಾಯಿ ಹೀರೋಯಿನ್ ಮಲ್ತಿರೋದು ಗೊತ್ತಾನೆ ವೆರಿ ಬ್ಯೂಟಿಫುಲ್ ಓಕೆ ಚುರುಕಾದುಲೇರೆ ಟಿಕ್ಟಾಕ್ ಇಡತು ಈ ನಂಚಿನತೆ ಟಿಕ್ಟಾಕ್ ಇಡತುದು ಈ ಪೊಣ್ಣು ಕೆಪಾಸಿಟಿ ಉಂಡು ಮಲ್ಪೋರ್ ಪಂಪನಂಚಿನ ಒಂಜಿ ನಂಬಿಕೆ ಇಡದೆತ್ತಾರೆ ಇದನ್ನ ನಿರೀಕ್ಷೆಗೆ ಮಟ್ಟನ ಮೀಡ್ದು ಆಕ್ಟ್ ಮಲ್ದೇರೆ ಅತೆ ಎಸ್ ಎಂಚಾಂಡ್ ಮೇಡಮ್ ಒಂಜಿ ಫಿಲ್ಮ್ ಅಮಾವಾಸ್ಯೆ ಪನ್ನಾಗ ಪಿಕ್ಚರ್ ದ ಒಟ್ಟಿಗೆ ತಂಡದೊಟ್ಟಿಗೆ ಬಂಡಾರಿತ್ತೆ ಎಂಚ ಪ್ರ ಆಂಡ್ ಪಂಪನಂಚ ಎಕ್ಸ್ಪೀರಿಯನ್ಸ್ ಆಫ್ಟರ್ ದಟ್ ಎಂಚ ಇರಗಿತ್ತೆ ಇತ್ತೆ ರೆಕಗ್ನಿಷನ್ ಎಂಚ ಇತ್ತೆ ಎಡ್ ರೆಸ್ಪಾನ್ಸ್ ಬರೋದುಂಡು ಈ ಒಂದು ಒರಡುಪೋನ ಪೂರ ಪನ್ಪೆರಲ್ಲ ಹೀರೋಯಿನ್ ಬತ್ತಲ್ ಹೀರೋಯಿನ್ ಬತ್ತಲ್ ನನ್ನ ಯೂಟ್ಯೂಬ್ ಏಪ ಪಬ್ಲಿಷ್ ಆಪುಂಡು ಕೇನೊಂದುಲ್ಲೇರು ಪೂರ ವೇಟಿಂಗ್ ಮಾತಾ ಕಾತೊಂದುಲ್ಲೆ ಕರೆಕ್ಟ್ ನಿಜವತ್ಲ ಸೊ ಅಂಚನೆ ಹೀರೋಯಿನ್ ಬೈದರ್ ಸೊ ಅಂಚನೆ ಹೀರೋಯಿನ್ ಬೈದರ್ ಪನ್ನಾಗ ಹೀರೋ ಹೀರೋಯಿನ್ ನ ಒಂಜಿ ಸಾಂಗ್ಸ್ ಪನ್ಪನ ಪ್ರತಿಯೊಂಜಿ ಫಿಲ್ಮ್ ಉಡುಪುಡು ಸೊ ಅಂಚನೆ ಈ ಫಿಲ್ಮ್ ಬಾರಿ ಪೊರ್ಲದ ಒಂಜಿ ಸಾಂಗ್ ಉಂಟು ಬಾರಿ ಪೊರ್ಲದ ಅಂಚಿನ ಒಂಜಿ ಪದ್ಯ ಬರೋದುಂಡು ಈ ಫಿಲ್ಮ್ ದ ಹೊರತು
ಎಸ್ ಬಾರಿ ಪೊರ್ಲುದ ಪದ್ಯ ಎಂಕ್ಲೆಗ್ಲ ಗೊತ್ತುಂಡು ನಿಕ್ಲೆಗ್ಲ ಗೊತ್ತುಂಡು ನನ್ನ ಈ ಪಿಕ್ಚರ್ ಈ ಪದ್ಯ ತೂವೋಣ ನಿಕುಲು ಫಿಲ್ಮ್ ತೂವೋಡೆ ಆಪುಂಡು ಸೊ ಐಕ್ ಪಡೋದು ಒಂಚೂರು ಪಾಡಿಯ ಬಾರಿ ಪೊರ್ಲುದ ಒಂಜಿ ಪದ್ಯ ಸೊ ಅಂಚನೆ ಒವೇ ರೀತಿಯ ಮಲ್ಲ ಫೀಚರ್ ಫಿಲ್ಮ್ ಕಡಿಮೆ ಇಜ್ಜಿ ಪನ್ಪುನಂಚಿನ ರೀತಿಡ್ ಭರ್ಜರಿಯಾದ ಅದ್ದೂರಿಯಾದ ಬಾರಿ ಶೋಕ್ ಮಲ್ದೇರು ಸೊ ಅಂಚನೆ ಈ ಫಿಲ್ಮ್ ನಮ್ಮ ತುಳು ಚಿತ್ರರಂಗ ಪನ್ನಾಗ ಗೊತ್ತುಪ್ಪುನಂಚಿನ ರಂಗಭೂಮಿ ನಟೆ ಅಂಚನೆ ನಿರ್ದೇಶಕರು ಅಂಚನೆ ತುಳು ಪನ್ನಾಗ ಇಡೀ ನಮಿತ ರಾಜ್ಯ ತೂವೊಂದುಂಡು ಪನ್ನಾಗ ತುಳುತ್ತ ನಾಟಕ ರಂಗಡು ಮಲ್ಲ ಮಟ್ಟಡು ಪುಗಾರ್ತ ಕನ್ನಡ ತಿಳಿಕೆದ ಪೊಳ್ಳಿ ದೇವದಾಸ್ ಕಾಪಿಕಾಡ್ಲ ಈ ಒಂಜಿ ಪಿಕ್ಚರ್ ಪದ್ಯ ಪಂತೇರು ಬಾರಿ ಪೊರ್ಲು ಒಂಜಿ ಪದ್ಯ ಪಂತೇರು ಹೊರತದು दाये पिंचदाये बेने कोरियदाये दाये अम्मा दाये दूरा पोयदाये ಬದುಕದ ಆದಿಯಪ್ಪೆ ಬುಲ್ಪುದ ಸಾದಿಯಪ್ಪೆ ಮೋಕೆದ ಕಡಲ ಅಪ್ಪೆ ತೋಜುನ ದೇವರಾಲ ಅಪ್ಪೆ ಬರಿ ಪೊರ್ಲುದ ಒಂಜಿ ಪದ್ಯ ಅಮ್ಮನ ಬಗ್ಗೆ ಭಾವನಾತ್ಮಕವಾದ ಬರೆಯಿನಂಚಿನ ಬರಿ ಪೊರ್ಲುದ ಪದ್ಯ ತುದು ಬತ್ತರ ದೇವದಾಸ್ ಕಾಪಿಕಾಡ್ ಈ ಪದ್ಯನ ಪಂಚರಂಚಿನ ರೂಪೇಶ್ ಶೆಟ್ಟಿ ಈ ಪದ್ಯನ ಬರೆತೇರ್ ಸೊ ಅಂಚನೆ ಡೈರೆಕ್ಟ್ ಮಲ್ದಿನಾರ್ ಎಂಕಲೊಟ್ಟಿಗುಲೇರ್ ಅಂಚನೆ ಮಾತ ಪಾತೆರೋಡು ಮಾತ ವಿಚಾರ ಪಾತೆರ್ನಾಗ ಈ ಸಂದರ್ಭಡ್ ಒಂಜಿ ಪನ್ಪನಂಚಿನ ವಿಚಾರ ಬಂದಾಗ ತುಯ್ಯರ ಮಾತ ಆಯ್ತಾ ಪಿಕ್ಚರ್ದ ಸಾಂಗ್ ತುಯ್ಯರ್ ಸೊ ಅಂಚನೆ ಆಯ್ತಾ ದೃಶ್ಯಾವಳಿನ ತುಯ್ಯರ್ ನಿಜವಾದ ನೈಜ ಪ್ರತಿಭೆಲೆ ಆಕ್ಟ್ ಮಲ್ತಿನಂಚಿನ ನಿಜವಾದ ನೈಜ ಪ್ರತಿಭೆಲು ಮಲ್ತಿನಂಚಿನ ಪಿಕ್ಚರ್ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕಾರ ಆಚಾರ ವಿಚಾರಲ ನೆಟ್ಟು ಉಂಡು ಸೊ ಇದನ್ನ ಮಾತ ಒರಿಪವನಂಚಿನಕಲು ಬೆರೆಪುನಂಚಿನಕಲು ನಮನೆ ಸೊ ಮಾತೆರ್ಲ ನಮ್ಮ ಕೈಟ ಉಪ್ಪುನಂಚಿನ ಸೊ ಅಂಚನೆ ಸರಿತ ಕೊನೆಯದ ಲಾಸ್ಟ್ ಆದ ಶ್ರೀನಿವಾಸ ಸಾಲಿಯನ್ ಸರ್ ದಾದ ಪನ್ಪರ್ ಮಾತ ಜನಕ್ಲೆಗ್ಲ ಮಾತೆರ್ಲ ಈ ಫಿಲ್ಮ್ ತೂವೋಡು ಸಪೋರ್ಟ್ ಮಲ್ಪೋಡು ಅವೆಂಕ್ಲಂಚ ಹಾರೈಕೆ ಸೊ ಅಂಚನೆ ಇರ ಕೊರಗ ಜನ ಮಿತುನ ದೈವದ ನಂಬಿಕೆ ತದೊಂಡು ಆ ನಂಬಿಕೆ ನಿಜ ಆವೋಡು ನಿಕ್ ಇರ ನನ್ಲಾತ್ ಮಲ್ಲ ಮಟ್ಟದ ಪಿಕ್ಚರ್ ಮಲ್ಪಡುವಂತ ಎಂಕ್ಲನ ಆಶಯ ಎಸ್ ಸರ್ ದಾದ ಪನ್ಪರ್ ಪನ್ಪಿನವ್ರು ಮಸ್ತ್ ಆಲೋಚನೆ ಅನ್ಕೊಡು ದಯಮಾಡ ಒಂಜಿ ಫಿಲ್ಮ್ ಮಂಡ ಇತ್ತದಾಗ ಬಾರಿ ಕಷ್ಟ ದಯಮಾಡ ಅದು ಸುಲಭ ಮಾಡ್ಬಾರೆ ಆಪಜಿ ఆయన ಬಜೆಟ್ ಒಟ್ಟಿಗೆ ಮಲ್ಪೋಡು ಮಲ್ಪೋಡು ಆಡಲ್ಲ ತುಳುನಾಡದ ಪ್ರೇಕ್ಷಕರು ಯಾಪಲ ತುಳುನು ಬುಡ್ದು ಕೊರ ಮನ್ಪಿನ ನಂಬಿಕೆ ಎಂಕುಂಡು ನನಾತ್ ನಮ್ಮಲ ಎಂಕಲ್ ಲೆಕ್ಕನೆ ಅವೇತು ಪ್ರತಿಭೆ ಇರಲ್ಲ ತೂಂದುಪ್ಪೆ ನೆಟ್ ವಿಡಿಯೋ ಪೂರ ತೂಂದುಪ್ಪೆ ಪದ್ಯ ಪೂರ ಮಲ್ತದ ಬಿಡೊಂದುಪ್ಪೆ ಪೂರ ನೆಟ್ ಫೇಸ್ಬುಕ್ ಪೂರ ಅಂಚಿನಾಗ್ಲಿ ಪೂರ ಸಪೋರ್ಟ್ ಕೊರ್ಲಿ ದಯಪಂಡ ಪ್ರತಿಭೆ ಮಸ್ತ್ ಜನ ಉಂಡು ಇತ್ತೆ ತುಯಿನ ಮೋನೆನೆ ತೂಪಿನ ಹೊಸ ಹೊಸ ಮೋನೆನೆ ತೂಲಿ ದಯಪಂಡ ಆಗ್ಲಿ ರೆಡ್ಡೆ ಪ್ರತಿಭೆಲು ಉಂಡು ಆ ಪ್ರತಿಭೆ ರಂಜಿತ್ ನೆಟ್ ಆಕ್ಟ್ ಮಾಡ್ತಿರ್ತಾರೆ ಅರ್ಧಕ್ಕ ಕತ್ತಲ್ ಸಾರ್ ಕತ್ತಲ್ ಸಾರ್ ತುಯ್ಯಾರ ಬೊಕ ಹೀರೋ ಹೀರೋನ ಬಗ್ಗೆ ಧ್ಯಾನ ಪನ್ನೋಡನ ಮಸ್ತ್ ಉಂಡು ದಯಪಂಡ ಆಯಾ ಪಾತ್ರ ಜೀವ ಕೊಡ್ತೆ ಆತ ಖುಷಿ ದಯಪಂಡ ನಾನು ಫಿಲ್ಮ್ ತೂನಗಡೆ ಬಂದೆ ಬಣ್ಣ ಒಂಜಿ ಕ್ಯಾಮರಾ ನಿಂಚೆ ಬತ್ತು ನಿಕ್ಕು ತೂತುಜಿ ಶೂಟಿಂಗ್ ಆನಾಗ ಅಪ್ಪ ಬಂದೆ ನಾನು ಸುರುಟ ಬಣ್ಣಗನೆ ಬಂತೆ ನಿಕ್ಕೆ ಎಡ್ಡೆ ನೆಟ್ಟು ಅವಕಾಶ ಉಂಡು ನಾನು ಉಪಯೋಗ ಮಲ್ಪ
ಖಂಡಿತವಾದ ಈಗ 100% ಐಕೆ ಎಫೆಕ್ಟ್ ಬಾರ್ದೆ ಬಗದಾಲ ₹1 ಕಾಸು ತಂದೆ ಕೆಲಸ ಮಾಡಿದೆ ಅಂಚಿನ ಪ್ರತಿಭೆಗಳು ಬೋರ್ಡ್ ಹೆಂಗೆ ದಯಪಂಡ ಎಂಕ ಧರ್ಮ ಮಲ್ತೆ ಬಂದತ್ತೆ ಆನ್ ಮಿತ್ತಗ ನೋಡು ಅಂಚಿನ ಪ್ರತಿಭೆ ಎಂಗ್ಲ ವೀಕ್ಷಿತ ಎನ್ನ ಊರ್ದನೆ ಪೊಣ್ಣು ಅಕ್ಕಳು ಮಿತ್ತು ಬರೋಡು ದಯಪಂಡ ಎಂಗ್ಲೇರ್ದು ಬಕ್ಕ ಅಕ್ಕಳು ಅಲ್ಪ ಯಾಪಂಡಲ್ಲ ಎಂಗ್ಲ ನೆನಪಂತದ್ದು ಅಂಚಲು ಯಾಪನ್ ಪಿನ್ ಪ್ರತಿ ಇರಲ್ಲ ತುಳುನಾಡು ಇತ್ತಿನ ಸಂಸ್ಕೃತಿ ಹೋಯ್ಪೋಡಲ್ಪ ನಿಕ್ಲು ಮಾತ್ರ ಪನ್ಪಿನ್ ಕಲಾವಿದಾದ್ರೆ ಈ ದೇಶ ಒರಿದಿನ ದಯಪಂಡ ಈ ಸಂಸ್ಕೃತಿ ಒರಿಪೋಣಲ್ಪ ಕಲಾವಿದನ ಒರಿಂಜಿ ಪ್ರಯತ್ನ ಮಾತ್ರ ಕಲಾವಿದ ಒರಿಜ್ಜೆ ಬಂದಂಡ ನಮ್ಮ ಸಂಸ್ಕೃತಿ ಯಾಪ ಒರಿಯುಡು ಈ ಸಂಸ್ಕೃತಿ ಉರಿತು ಬತ್ತನಲ್ಪ ಕಲಾವಿದನ ಪ್ರಯತ್ನ ಉಂಟು ಎಲ್ಲ ಇಲ್ಲೇ ಕಲಾವಿದೆ ಬಡ ಕಲಾವಿದೆ ಇನ್ನೊಂದು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂತ ಕೇಳೋದು ದಯಮಾನ ಇಂಚಿನ ಅವಕಾಶ ಹೆಂಗೆ ನಾಟಕ ರಂಗೋಡು ಎಂಬತ್ತೆ ಯಕ್ಷಗಾನ ರಂಗೋಡು ಬತ್ತೆ ಇನ್ನೇನು ಚಲನಚಿತ್ರ ರಂಗೋ ಬರೋದು ಪುನಃ ಹಿರಿಯಾಕ್ಲ ಆಶೀರ್ವಾದ ಅಪ್ಪಂಜಿ ಪನ್ಪಂಜಿ ಬಟ್ಟಾಡದೆ ಇಲ್ಲ ಖಂಡಿತವಾದ ಮದಪೆರ್ನ ಇಜ್ಜಿ ರಾತ್ರಿ 11 ಗಂಟೆ ಶೂಟಿಂಗ್ ಅನ್ನ ಅಕ್ಕಳು ಜಾರ್ಡು ಕುಲ್ತೇವೆ ಎಂಗ್ಳು ಇಲ್ಲದ್ರ ಶೂಟಿಂಗ್ ಅಕ್ಕಳು ವಿದಾಯ ಕುಲ್ದ ಎಂಗ್ಳು ಇಲ್ಲದ್ರ ಕುಲ್ದ ಅಂಚಿನ ಬಣ್ಣ ಮರಣದ ಸೀನ್ಗೆ ತಾರ ಈ ಬೊಕ್ಕ ಅರಿ ಐಕ್ ಇಂಚಿನ ಬರೋ ಬೋರ್ಡ್ ಇಲ್ಲದುಲ್ಲ ಕಂತು ಕೊರೋದಿಲ್ಲ ಸಪೋರ್ಟ್ ಖಂಡಿತವಾದ ಯಾನ್ ಮದತ್ತಂದ ಎಂಕ್ಲೆಡ್ಡೆ ದಯಮಾಡಿ ಜೀವನ ಇವರಿ ಹೆಲ್ಪ್ ಮಾಡಿದ ಮಕ್ಕಳು ಪ್ರೊಡ್ಯೂಸರ್ ನಕಲು ಅಕ್ಲೆ ಎಂಕ್ಲೊಟ್ಟಿಗೆ ಸೇದಿಂಗ್ ಸಪೋರ್ಟ್ ಮಾಡ್ತೀರಿ ರಾತ್ರಿ ಏನ್ ಮಾಡಿ ಅಕ್ಲೆ ಪುಂಜು ದಯಪಂಡ ಅಕ್ಲೆ ಯಾನ್ ಒತ್ತಡ ಮಾಡ್ದಜಿ ಅವ್ರ ಪಂಡ್ವೇರಿ ದಯಪಂಡ ಅಕ್ಲೆಗೆ ಚೂರ್ಲ ಒತ್ತಡ ಮಾಡ್ದಜಿ ಯಾನ್ ಪ್ರತಿದಿನ ಕಾಂಡೆ ಲಕ್ಕದ 6 ಗಂಟೆ ಲಕ್ಕದ ಕತ್ತಲೆ ಪಿಕ್ಚರ್ ಮುಗಿನೆಟ್ಟೆಲ್ಲ ಆಯ್ತು 10 ದಿನ ಜೊತ್ತಿತ್ತು ಜೊರೊಟ್ಟು ಆಂಡಲ ಜೊರೊಟ್ಟು ಜೊತ್ತನ ಎಂಗ್ಲ ಡೈರೆಕ್ಟರ್ ಬೇಲೆ ಬಾರಿ ಬೇರೆ ದಯಪಂಡ ಆಯ್ತ ಎಡಿಟಿಂಗ್ ಮಲ್ಪುನ ಡಬ್ಬಿಂಗ್ ಮಲ್ಪುನ ಕಲರಿಂಗ್ ಮಲ್ಪುನ ಆರ್ ಐತೆ ಪೂರ ವರ್ಕ್ನು ಆರೈತೆ ಪಿರಾವಡೆ ಮಲ್ತಂತೇರು ಅಂಚಾದ ಎನ್ನ ಲೆಕ್ಕಂದ್ರೆ ಅವೈತೆ ಕಲಾವಿದರು ಇಲ್ಲೇರು ಅಕ್ಕ ಸಪೋರ್ಟ್ ಮಲ್ಪಲೆ ಕಲಾವಿದರ ಹತ್ರ ಒಂಜಿ ಕಲೆಯನ್ನು ಒರಿಪೋಣ ಅಂಚಿನ ಶಕ್ತಿ ಉಂಟು ಕಲಾವಿದಾಗ ಆ ಸಂಸ್ಕೃತಿ ಒರಿಪೋಣಪ್ಪ ನಿಖಲ್ ಒಂಚೂರು ಬೆರಿಸಾಯ ಪಡುವಂತ ಈ ಪುಸ್ತಕ ಈ ಪಿಕ್ಚರ್ ಮೂಲಕ ಮಾತಾ ಮಕ್ಕಳ ಪ್ರತಿಭೆನೆ ಈರ್ ದುಂಬುಕನ ಸರ್ ಅಕ್ಲ ಪ್ರತಿಭೆ ಇರ್ತೇನೆ ಅಂದಾರ ಅಜ್ಜಿ ಆ ಪ್ರತಿಭೆ ತೊಜಪಾರ ಅಕ್ಲ ಎಂಕೊಂಚ ಅವಕಾಶ ದಿಕ್ಕ ಅಕ್ಲ ಪ್ರತಿಭೆ ತೊಜಪಾರ ಸರ್ ಓಕೆ ಸೋ ಸ್ವೀಟ್ ಆಫ್ ಯು ಎಸ್ ವೀಕ್ಷಿತ ಮೇಡಮ್ ಲಾಸ್ಟ್ ಆದ ಮಾತ ಜನಕ್ಲೆಗೆ ಈ ಒಂಜಿ ಪಿಕ್ಚರ್ ಹೊಸ ಪ್ರಯತ್ನ ಸೊ ಅಂಚಿನ ಈ ಫಿಲ್ಮ್ ತೋಡು ಜನಕ್ಲೆಗೆ ಇರ್ನೊಂಜಿ ರಿಕ್ವೆಸ್ಟ್ ದಾದ ಪಂಡ್ರೆ ಇಷ್ಟಪಡೋರು ಪಂಡ ಯಾನ್ ಫಸ್ಟ್ ಮಲ್ಪುನು ಪೂರೆರ್ಲ ಮಸ್ತ್ ಹೊಸ ಕಲಾವಿದ ಇರುಲ್ಲೇರು ಅಕ್ಲೆ ಪೂರ ಸಪೋರ್ಟ್ ಮನ್ಪುಲೆ ಏಪಲ ಪಂಡ ಇಂದು ಕಮೆಂಟ್ ಮನ್ಪೊಚ್ಚಿ ಪಂಡ ಫಸ್ಟ್ ಎಂಚ ಮನ್ಪುರಂದು ಏರೆಗ್ಲೆ ಗೊತ್ತಿಪ್ಪು ಜತೆ ಫಸ್ಟ್ ಮನ್ಪುನ ಅಕ್ಲೆಗೆ ಸಪೋರ್ಟ್ ಮನ್ಪುಲೆ ಐತ ಬದಲ ಬೇತೆ ಬ್ಯಾಡ್ ಕಮೆಂಟ್ ಮನ್ಪುನು ಆಲೆಂಚಿನ ಅಂಚ ಕಮೆಂಟ್ ಮನ್ಪೆರ ಪೋಯ್ತು ಒಂಜಿ ಪೋಂಡ ಪನ್ಪಿನಕ್ಕುಲೆ ಮಸ್ತ್ ಜನ ಒಲ್ಲೇರು ಅವು ಎಂಕ್ ಬೈದಂಡು ಸೊ ಐ ಕ್ಯಾಂಪ್ ಅನ್ನೊಂದುಲ್ಲೆ ಬ್ಯಾಕ್ ಕಡೆಯರ್ಲ ಕಮೆಂಟ್ ಮನ್ಪೆರ ಪೋಚಿ ಸಪೋರ್ಟ್ ಮನ್ಪುಲೆ ಆತೆ ಓಕೆ ಸೂಪರ್ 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 మరి ఎట్లా పాతర పండారు ఈ సొసైటీకి ఈ టైం కూడా ప్రతిని పొండు పన్పొంచిన పనుడాయనంచిన పాతర అని పండారు ఎస్ మేడం లాస్ట్ ಅದು ಕೊನೆಯದು ನಮ್ಮ ಜನಕ್ಲಿ ಎಸ್ ದಾದ ಪನ್ನಗ ಪೂರೆಲ್ಲ ಸಪೋರ್ಟ್ ಮನ್ಪುಲೆ ಒಂಜಿ ಏರಾನ್ಲ ಜೀವನೋಡು ಸಾಧನೆ ಮನ್ಪೋಡು ಪಂದೊಂಜಿ ಉದ್ದೇಶ ಒಪ್ಪುನಾಗ ಅಕ್ಲೆ ಒಂಜಿ ಸಪೋರ್ಟ್ ಕೊರ್ಲೆ ಬೊಕ್ಕ ನನಲಾತ್ ಈ ತುಳುನಾಡ ಜನತೆಗೆ ಫಿಲ್ಮ್ ಕೊರಡು ಪಂದು ಮಸ್ತ್ ನಿರೀಕ್ಷೆ ಇಡಲ್ಲ ಅಂಚಾದು ಪುನಗ ನಮ್ಮ ಪೂರಲ್ಲ ನಮ್ಮ ಶ್ರೀನಿವಾಸ್ ಸರ್ಗೆ ಬುಡ್ದು ಗೊತ್ತಾ ಒಂದು ನನಲ ಫಿಲ್ಮ್ ಒಂಜಿ ಎಡ್ಡೆ ಕೊರ್ಪೇರ್ ಬಂದ ಒಂಜಿ ನಂಬಿಕೆ ಉಂಡಾರ್ ನಮಿತ್ ಸೊ ಈ ತುಳುನಾಡ ಭಾಷೆ ಒರಿಪಾಲೆ ಬುಳ್ಳಪಾಲೆ ಬಕ್ಕ ಸುರು ದಾದಪನ ನಮ್ಮ ಈ ವೇದಿಕೆಗೆ ಈ ನಮ್ಮ ಕುಡ್ಲ ವೇದಿಕೆಗೆ ಒಂಜಿ ಮಂತುಗೊರ್ನಾಯರ್ ನಮ್ಮ ಸುದರ್ಶನ್ ಸರ್ ಬಕ್ಕ ನೀವು ಇರಲ್ಲ ಈತ ಪಾತರ್ ಫೈನರಿಗೆ ಮಸ್ತ್ ಸೊಲ್ಮೇಲೆ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ನಿಜವಾದ್ಲ ಈ ಕಲಾವಿದರನ್ನ ಸತತ ಪರಿಶ್ರಮದಾದ ಪಂಡ ಕಲಾವಿದರಿಗೆ ಮಾತ್ರ ಗೊತ್ತು ಪನ್ಪಂಚಿನ ವಿಚಾರ ಸೊ ಅಂಚನೆ ನಮ್ಮ ತುಳುನಾಡದ ಒಂಜಿ ಪ್ರತಿಭೆಲ್ನ ತಂಡ ಬಾರಿ ಪೊರ್ಲುದ ಒಂಜಿ ಪಿಕ್ಚರ್ ಮಾಲ್ದಂಡ ಅಮಾವಾಸ್ಯೆ ಪಂಪನಂಚಿನ ಪುದರ್ದಿತ್ರ ಅಮಾವಾಸ್ಯೆ ಪಂಡ ದರಿದ್ರ ಅಮಾವಾಸ್ಯೆ ಪಂಡ ಕತ್ತಲೆ ಅಮಾವಾಸ್ಯೆ ಪಂಡ ನಷ್ಟ ಪಂಪನಂಚಿನ ನಂಬಿಕೆ ನಮಡ ಇತ್ತನಲ್ಲ ಆ ಕತ್ತಲದ ಪಿರೌಡು ಬೊಲ್ಪು ಉಂಡು ಪಂಪನಂಚಿನ ನಂಬಿಕೆ ಮಾತ್ರ ದುಂಬ ಇದೇರು ಸೊ ಐಕ್ ಬೋಡದು ಅಕ್ಲೆಗ್ ಆ ಪ್ರತಿಭೆಗೆ ನಮ್ಮ ಬೊಲ್ಪು ತೂಪೋಡು ಎಂಚ ತೂಪೋಡು ಪನಗ ನಮ್ಮ ಪ್ರೋತ್ಸಾಹ ಕೊರಡು ಈ ಪಿಕ್ಚರ್ ಜಾಸ್ತಿ ತೂವೋಡು 27 ಡಿಸೆಂಬರ್ 27 ರಿಲೀಸ್ ಆರೋಂಡು ಒಲ್ಪಸರ್ ಕಾವೂರು ಮಾತೆರ್ಲ ಪೋದು ದಯ ಮಲ್ತದ ಕಾವೂರು ಒಲ್ಪ ರಿಲೀಸ್ ಆಪುಂಡು ಸೊಸೈಟಿ ಹಾಲ್ ಕಾವೂರು ಸೊಸೈಟಿ ಹಾಲ್ ಈ ಪಿಕ್ಚರ್ ರಿಲೀಸ್ ಆರೋಂಡು ದಯ ಮಲ್ತ ಮಾತ ತುಳುತ ಅಭಿಮಾನ ಫ್ರೀ ಶೋ ಅವತ್ತಂದ ನಮ್ಮ ತುಳುತ ಮಾತ ಅಭಿಮಾನ ನಕಲು ಈ ನೈಜ ಪ್ರತಿಭೆಗೆ ಪ್ರೋತ್ಸಾಹ ಕೊರೋಣ ಅಪಗ ಮಾತ್ರ ಇಂಚಿನ ಅವೇತೋ ಪ್ರತಿಭೆ ನಮ್ಮ ತುಳುನಾಡು ನನಾತ ಬರ್ಪ ಮಿತ್ತಗ ಸೊ ಅಂಚಿನ ಬಾರಿ ನಮ್ಮ ತೂವೋಡು ದಾಯೆ ಪನ್ನಗ ಯಾ ಮುಲ್ಪ ಕುಲೊಂದು ತೂವೋಡು ಪನ್ನೋಡು ಪನ್ನಗ ಐಕೊಂಜಿ ಬಲವಾಯಿನ ಅಂಚಿನ ಕಾರಣ ಒಪ್ಪೋಡು ಕಾರಣ ಪನ್ನಗ ಈ ಸಂದರ್ಭ ಕೊರುವೆ ದಯ ಪನ್ನಗ
ಕಾರಣಿಕದ ದೈವ ಕೊರಗಜ್ಜನ ಒಂಜಿ ಮಹಿಮೆಯನ್ನು ತೂಪವನಂಚಿನ ಒಂಜಿ ಪುಣ್ಯದ ಬೇಲೆ ಮಲ್ದೆ ನಮ್ಮ ಮಾತ ತುಳುನಾಡದಾಕಲು ಈ ಒಂಜಿ ನಂಬಿಕೆನೆ ನಮಕ್ ಆ ಪಿಕ್ಚರ್ ತೆಗೆರ ಪ್ರೇರಣೆ ಕೊರ್ಪುಣು ಪನ್ಪಂಚನ ಒಂಜಿ ನಂಬಿಕೆ ಸೊಂಚಿನ ಅಮಾವಾಸ್ಯೆ ಒಂದು ಕತ್ತಲದ ರಾತ್ರಿ ದುಂಡು ಈ ಕತ್ತಲದ ರಾತ್ರಿ ಪೋದು ಬೊಲ್ಪು ಬರಡ ಮಾತ್ರ ಜೀವನ ಬಂದು ಇನ್ನಿತ ಕಾರ್ಯಕ್ರಮ ಎಂಕುಲು ಕೊನೆ ಮಲ್ತೊಂದುಲ್ಲ ಅಂಡ್ ಎಂಕುಲೊಟ್ಟಿಗೆ ಉಳ್ಳೇರೆ ಥ್ಯಾಂಕ್ ಯು ಸೋ ಮಚ್ ಎಲ್ರಿಗೂ ಕೂಡ ನಿರ್ಮಾಪಕರು ಹರ್ಷಿತಾ ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚನೆ ವೀಕ್ಷಿತಾ ಬೋಂದೇಲ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚನೆ GK ಶ್ರೀನಿವಾಸ್ ಸಾಲಿಯನ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ವೀಕ್ಷಕರು ಇದು ಈ ಹೊತ್ತಿನ ವಿಶೇಷ ಅಮಾವಾಸ್ಯೆ ಇದು ಕತ್ತಲೆಯ ರಾತ್ರಿ ಅಲ್ಲ ಇದು ಬೆಳಕು ನಮ್ಮ ಜೀವನದಲ್ಲಿ ಬರುತ್ತೆ ಅನ್ನುವಂತ ಒಂದು ನಂಬಿಕೆಯ ಮೂಲಕ ಇವತ್ತಿನ ಕಾರ್ಯಕ್ರಮ ನಾವು ಕೊನೆಗೊಳಿಸ್ತಾ ಇದ್ದೇವೆ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7 ஒவ்வொரு காலுகு ஒவ்வொரு ஆவுடா ಅವು ಆಯಾಯ ಪೊರ್ತುಗಾಂಡನೆ ಸರಿ ಈರು ದುಂಬತ್ತ ನಿರ್ಧಾರ ದೆತುನುಂದಂಡ ಅವು ಅಮಸರದ ನಿರ್ಧಾರಂದ ಆಪುಜ ನಾಡಗ ಪುಣ್ಯದ ಬೂಡುಗು ಕಡಲ ಬಗೆ ಬತ್ತೆ ಕೊಲ್ಲು ಪೊಣ್ಣನ ಮನಟು ಇತ್ತೆ ಮೂಗೇನು ಎಂದಿ ಕೇರ್ಫುಲ್ ಅದು ಪ್ಲೇ ಯಾಂ ಬರ್ಪ